ಜಗತ್ತಿನ ಬಾರಿ ಮಲ್ಲ ಪರ್ಬ ಬಂಡವು ಗಣಪತಿ ದೇವರನ ಚೌತಿ ಪರ್ಬ ಪ್ರತಿಯೊಂದು ಕಡೆಟ್ ನಮ್ಮ ಗಣಪತಿ ದೇವರನ ಆರಾಧನೆ ಒಂದು ವಿಗ್ರಹನ ಮಾತೆಲ್ಲ ಕಣ್ಣು ದಿಂಚಾವ ಅಂಡ್ ವಿಗ್ರಹನ ಮಲ್ಪುಣ ಚಿತ್ರ ಪಿರೌಡುಪುಣ ಚಿತ್ರ ಕಲಾವಿದನ ಬದುಕಿ ಹಂಚಿಕೊಂಡು ఆయన ಮಾತೆಲ್ಲ ನಮ್ಮ ತಿರಿಯೊಂದು ಬರ್ಕ ಒಡ್ಡೂರದ ಸತೀಶ್ ನಾಯ್ಕರ್ನ ಮೊಟ್ಟಿಗಿದ್ದೆ ಇಂದಿತ್ತ ಏತು ದಿನದ ದಿಂಚ ಬಂತಂದ್ಲ ಮುಲ್ಪ ಈ ಗಣಪತಿನ ಜೂನ್ ಸಂಕಷ್ಟಿಗೆ ಪ್ರಾರಂಭ ಮಾಡ್ತದ ಎಲ್ಲ ಮಟ್ಟ ಮಲ್ಪ ಚೌತಿ ಜೂನ್ ಶುರು ಮಾಡ್ಕೊಂಡೆ ಬೇಲೆದ ನಾಡುಟ್ಟು ಬರ್ತದೆ ಪೂರ ಬೇಲೆ ಮಲ್ಪುನು ಸತೀಶ ನಿಂತ ಎಂಜಲ್ ಬೇಲೆ ಅನ್ಕೊಂಡಿರಿ ಎಲೆಕ್ಟ್ರಿಷಿಯನ್ ಬೇಲೆ ಮಲ್ತಂದಲ್ಲ ಚೌತಿದ ಈ ಸೀಸನ್ ಗಣಪತಿ ಮಲ್ತಂದ ಇದು ನಂಗೆ ಶೇಪ್ ಕೊರ್ಕೊಂಡ ನಂಗೆ ಇದಲ್ಲ ಅಚ್ಚಿ ಉಂಡ ಅತ್ತು ಈರೆ ಹೆಂಗಲ್ ನಾವು ಗಣಪತಿ ಒಂಜೇ ಲೆಕ್ಕ ಇಜ್ಜಿ ಬೇತೆ ಬೇತೆ ಟೈಪ್ ಉಂಡು ಅಚ್ಚಿಂದ ಒಂಜೇ ಲೆಕ್ಕ ಬರ್ಕೊಂಡು ಈ ಗಣಪತಿ ಪೇಂಟ್ ಏತು ದಿನ ಒಂಜೊಂದು ಪಂಡ ಫುಲ್ ಕಂಪ್ಲೀಟ್ ಆವಡ ಫುಲ್ ಕಂಪ್ಲೀಟ್ ನಾನು ಎಲಂಜಿ ಮುಟ್ಟಲ್ಲ ಬೇಲೆ ಅವಂದೇ ಇಪ್ಪುಂಡು ಮಾತಾ ದೇವರಿಗ್ಲ ಒಂಜಿ ಸರ್ವಾಲಂಕಾರ ಅಂದಿಪ್ಪುಂಡು ಅಣ್ಣ ಗಣಪತಿಗೆ ಏತ ಅಲಂಕಾರ ಮಲ್ತನಲ್ಲ ಯಾರು ಎನ್ನ ಗಾಡಿಯವರು ಹಾಳಾದಿತ್ತನು ಚಡೋಡು ನೂಕೊಂಡ್ಕೊಂಡು ಒಂದಲ್ಲ ಬಸ್ ಸ್ಟ್ಯಾಂಡ್ ಅಲ್ಪ ದೀಕ ಅಂದು ಆ ಪೊರ್ತು ಕೊಂಚ ಅಜ್ಜೇರು ಬತ್ತೀರು ಕುಲೆ 7 ಗಂಟೆ ಪೊರ್ತು ಎನ್ನ ಮಗೆ ಮೆಕ್ಯಾನಿಕ್ ಏನ್ಲ ಎತ್ತೊಂದು ಕನಪ್ಪ ಅಂತ ಆರು ಪೋಯಿನಾರು 6 ಇಜ್ಜೇರು ಮೆಕ್ಯಾನಿಕ್ ಬತ್ತೆ ಹೆಚ್ಚಿನ ಮಲ್ತೆ ಇರೋ ಜಸ್ಟ್ ಟೆಸ್ಟ್ ಆಯ್ತು ಅಂದ ಕಾಸು ಪಕ್ಕ ಬರ್ಲೆ ಅಂಡೆ ಜಸ್ಟ್ ಮುಲ್ಪಾಡ್ದಂಜಿ ಚೂರು ಪೋದ ಅಂಚಿಂಚಿ ಬನ್ನಾಗ ಆ ಜನ ಅಜ್ಜಿ ಏನಪ್ಪ ಗಮ್ಮಡ ಬಂಡೆ ಸತ್ಯದರ್ಪ ಮಾಡಬೇ ಮಲ್ತೀನಿ ಗಣಪತಿ ದೇವರೇ ಬತ್ತೀನಿ ಆ ರೂಪ ಕೊಡುದು ನಮಸ್ಕಾರ ಸೊಲ್ಮೆ ಒಂದು ಪುಣ್ಯಚಿತ್ರ ಮಾತಿರೆಗ್ಲ ಉಡಲು ದಿಂಜನ ಸೊಲ್ಮೆನ ಸಂದಾಯಿತ ಮಲ್ತಂದು ನಮ್ಮ ತುಳುವನಾಡದ ಆಚಾರ ವಿಚಾರಲು ಸಂಸ್ಕೃತಿಲು ಐತ ಒಟ್ಟಿಗೆ ತುಳುವೇರ್ನ ಬದುಕು ಇಂಚ ತುಳುನಾಡದ ಬಗ್ಗೆ ಒಂದು ಜಾತೆ ವಿಷಯ ನೋಡು ಪಟ್ಟು ನೋಡು ಬಂದು ಚಿತ್ರ ನೆಟ್ಟಡಿ ಸುರುಮಂದಿನ ಚಿತ್ರ ಎಲ್ಲಿಯ ಚಾನಲ್ ಅವು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಅಂಚಾದ ಮಾತ ತುಳುವೇರ್ಲ ಬರೀ ಮಲ್ಲ ಮಟ್ಟದ ಅವನಿಗೆ ಉಮೇದಿನ ಎಂಗ್ಲೆ ಕೊಡ್ತಾರೆ ನಿಕಲು ಅದಕ್ಕೋಸ್ಕರ ಮಾತು ತುಳುವೇರ್ಗಳ ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಪರವಾದ ಸಾವಿರ ಸೊಲ್ಮೆನ ಸಂದಾಯಿತ ಮಲ್ತಂದು ನಂಗೆ ತೂವೊಂದುಲರಿ ಗಣಪತಿನ ಮೂರ್ತಿ ಮಾತೊಂಡು ಜಗತ್ತಿನ ಬಾರಿ ಮಲ್ಲ ಪ್ರಸಿದ್ಧವಾದ ಚಿತ್ತಿನ ಪರ್ಬ ಬಂಡವು ಚೌತಿ ಪರ್ಬದಾನಿ ನಮ್ಮ ಇಲ್ಲಡ ಆರಾಧನೆ ಮಲ್ಪ ನಮ್ಮ ಗಣಪತಿನ ಐತಂಡ ದೇವಸ್ಥಾನಡ ಅತ್ತಿನ ಮಠ ಮಂದಿರಡು ವಾಂಡಲ ಊರುಡು ಬರೀ ಮಲ್ಲ ಮಟ್ಟಡೆ ನಮ್ಮ ಚೌತಿದ ಸಂಭ್ರಮನ ನಾವು ತೂವೊಂದುಪ್ಪ ಅಂಡ ಚೌತಿದ ಸಂಭ್ರಮನ ತೂವೋಡಂಡ ಐಕೆ ಗಣಪತಿನ ಮೂರ್ತಿನ ಮಾತದ ಇಪ್ಪೇರು ಈ ಗಣಪತಿನ ಮೂರ್ತಿ ಮಲ್ಪನ ಚಿತ್ತನ ಒಂಜಿ ಕ್ರಮದಾದ ನೆತ್ತ ಮಾತ ಕಂಪ್ಲೀಟ್ ಡೀಟೇಲ್ದ ಅದೊಂದೇನೆ ಪಟ್ಟೊಂಡ್ರ ನಮ್ಮೊಟ್ಟಿಗೆ ಸತೀಶ್ ನಾಯ್ಕರು ನಮ್ಮ ಒಡ್ಡೂರುದಾರು ಸತೀಶ್ ಅನ್ನ ಇರೆಗೆ ಸುಡುಕಾಲಿಂಕಲ ಚಾನಲ್ಗೆ ನಮಸ್ಕಾರ ಸಂದಾಯಿತ ಮಾಡ್ತಂದು ಆದಿ ಪೂಜಿತ ಆದಿ ವಂದಿತ ಮಮಲ್ಲ ಪುದರಲೆಪ್ಪುನ ಚಿತ್ತನ ಮಮಲ್ಲ ದೇವರವು ಗಣಪತಿ ದೇವರಿಗೆ ಸತೀಶನ್ನ ಅಂಚಾತೆ ಆ ಗಣಪತಿನ ರೂಪ ನೀರ್ನ ಕೈಟ್ ದಿಂಜಾರು ಬಂದಾಂಡ ಅವು ಇರ್ನ ಪುಣ್ಯ ಬಂದು ಎನ್ನುವ ಅಂಕಲು ಏತ್ ವರ್ಷದಿಂದ ಬಂತಂದಲ್ಲ ರೀ ಸತೀಶ ಗಣಪತಿನ ಮೂರ್ತಿನ 17 ವರ್ಷದಿಂದ ಗಣಪತಿ ಬಂತಂದಲ್ಲ 17 ವರ್ಷದಿಂದ ಇತ್ತದ ನೆಟ್ಟೆಂಕ್ಲೆಗೆ ಸಾಮಾಜಿಕ ಜಾಲತಾಣ ಮಾತ ಕೇವಲ ಪರಿಸರ ಪ್ರೇಮಿ ಆಯ್ನ ಚಿತ್ರ ಗಣಪತಿನ ನಾವು ಮಲ್ಪೋಡು ಪಣ ಮಣ್ಣನ್ನೇ ಯೂಸ್ ಮಲ್ಪೋಡು ಬಂದು ಕೆಲವರು ಮತ್ತೆ ಇತ್ತಲ್ಲ ಒಂಜಿ POP ಯೂಸ್ ಮಲ್ಪೇರು ಅಂಡ್ ಎಂಕುಲ ಯೂಸ್ ಮಲ್ಪುಜ ಪ್ಲಾಸ್ಟರ್ ಆಫ್ ಪ್ಯಾರಿಸ್ ಅವು ಎಂಕುಲು ಯೂಸ್ ಮಲ್ಪು ಎಂಕುಲು ಫುಲ್ ಮಣ್ಣದಾನೆ ಒಂದಿತ್ತ ಏತು ದಿನದ ದಿಂಚ ಬಂತಂದ್ಲ ಮುಲ್ಪ ಈ ಗಣಪತಿನ ಎಂಕುಲು ಜೂನ್ ಸಂಕಷ್ಟಿಗೆ ಪ್ರಾರಂಭ ಮಾಡ್ತದ ಎಲ್ಲ ಮಟ್ಟ ಮಲ್ಪ ಚೌತಿ ಜೂನ್ ಶುರು ಮಾಡ್ಕೊಂಡೆ ಬೇಲೆದ ನಾಡುಟ್ಟು ಬರ್ತದೆ ಪೂರ ಬೇಲೆ ಮಲ್ಪುನು ಸತೀಶ ನಿಂತ ಎಂಜಲ್ ಬೇಲೆ ಅನ್ಕೊಂಡಿರಿ ಎಲೆಕ್ಟ್ರಿಷಿಯನ್ ಬೇಲೆ ಮಲ್ತಂದಲ್ಲ ಓಕೆ ಚೌತಿದ ಈ ಸೀಸನ್ ಗಣಪತಿ ಮಲ್ತಂದಲ್ಲ ಓಹೋ ಮಲ್ಲಗೆ ಎಂಕ್ಲಿಗೆ ತೀರ ಖಾಲಿ ಆ ಗಣಪತಿನ ವಿಗ್ರಹ ಬಾರಿ ಪೊರಲು ತೋಜುಂಡು ಬಂದು ಅಣ್ಣ ನೆತ್ತ ಪಿರೋಡು ಭಾರಿ ಮಲ್ಲ ಶ್ರಮ ಉಂಡು ಬಾರಿ ದಿನತ ಅವನಿಗೆ ಬೇಲಣ್ಣು ನೆಟ್ಟು ಗಣಪತಿ ವಿಗ್ರಹ ನಮ್ಮ ಹತ್ರ ತಗೊಂಡಪ್ಪ ಅಣ್ಣ ಗಣಪತಿನ ವಿಗ್ರಹ ಎಂಚ ಮಲ್ಪುನು ಆಯ್ತಾ ಸುರುಡ್ದು ಕಡಿಮುಟ್ಟಲ್ಲ ಅವನಿಗೆ ದಾದ ಪ್ರೋಸೆಸ್ ಉಪ್ಪುನು ನೀನು ಮಾತೇನಲ್ಲ ಸತೀಶನ್ನೇ ನಮ್ಮೊಟ್ಟಿಗೆ ಪಟ್ಟು ಸತೀಶನ ಇರು ಸುರುಕಾದ ನಾವು ಬೇಲೆ ಸುರು ಮಲ್ಪುನಾಗ ಎಂಚವು ಸುರು ಮಲ್ಪುನು ಸುರುಕು ಮುಲ್ಪಡ ಸ್ಟಾರ್ಟ್ ಮಲ್ಪ ಈ ಪೊಸಿಷನ್ ಆಯ್ತು ಪಕ್ಕ ಅಕಲ ಪ್ರಮಾಣ ಇಪ್ಪುಂಡು ಏತ್ ಹೈಟ್ ಬೋರ್ಡ್ ಒಂದು ಆಯ್ತಾ ಪ್ರಮಾಣ ಬಗ್ಗೆನೆ ಬೋರ್ಡ್ ಹಾಕೊಂಡು ಗಣಪತಿ ಓಕೆ ಆಯ್ತು ಒಕ್ಕ ಐಕೆರೆಗೆ ರೂಪ ಕೊರೊಂದು ಆಯ್ತು ರೂಪ ಕೊರಡು ನಿತ್ತ ಎಲ್ಲೆಲ್ಲ ಗಣಪತಿ ಮಾತ್ರ ನಮಕ್ಕೆ ಇಲ್ಲ ಪೂರ ಇಲ್ಲಲ್ಲ ಆರಾಧನೆ ಅಲ್ಪನ ಅವಲಿತ್ತಿನ ಸಾರ್ವಜನಿಕ ಓಹೋ ಇತ್ತ ನಂಗೆ ಸಾರ್ವಜನಿಕ ಗಣಪತಿನ ವಸ್ತು ಒಂದು ಮಲಮಲ್ಲ ಆ ಒಂಜಿ ರೂಪದ ಈರು ಆ ಮಾತ
ಮಂಡ ಒಲ್ತ ಮಾತೇರು ಗಣಪತಿ ಮಲ್ಪುವಾರು ಮಲಮಲ ಸಾರ್ವಜನಿಕ ಇರುವೈಲು ಸಾರ್ವಜನಿಕ ಎಡಪದವು ಆದಿಶಕ್ತಿ ದುರ್ಗಾಬ್ರಹ್ಮಣ್ಯ ದೇವಸ್ಥಾನದ ಸಾರ್ವಜನಿಕ ಬೊಕ ಬಿಗ್ ಬ್ಯಾಗ್ಸ್ ತಕಲ ವರ್ಕರ್ಸ್ ತಕಲ ಉಂಡು ಬೊಕ ಇರುವೈಲ್ದ ಕೊಡೊಂಜಿ ಸಾರ್ವಜನಿಕ ಫ್ರೆಂಡ್ಸ್ ಕ್ಲಬ್ದ ಈ ವರ್ಷದಿಂದ ನಾವು ಮಲ್ತೊಂದಿಲ್ಲ ಇತ್ತ ನಂಗೆ ಶೇಪ್ ಕೊರ್ಪುಂಡ ನಂಗೆ ತಲ್ಲ ಅಚ್ಚಿ ಉಂಡ ಅತ್ತು ಈರ ಇರ್ನ ಎಂಕಲ್ನ ಓವು ಗಣಪತಿ ಒಂಜೇ ಲೆಕ್ಕ ಇಜ್ಜಿ ಬೇತೆ ಬೇತೆ ಟೈಪ್ ಉಂಡು ಅಚ್ಚಿಂದ ಒಂಜೇ ಲೆಕ್ಕ ಬರ್ಪುಂಡು ಅಂತೆ ಎಂಕಲ್ನ ತುಲೆ ಓವುಲ ಒಂಜೆ ಸೇಮ್ ಟು ಸೇಮ್ ಒಂದು ಒಂಜಿಲ ಇಜ್ಜಿ ಅವು ಈ ಕಡೆ ಎಂಕುಲ್ಲ ಅವೇನು ಪೀನಿ ಒಂಜಿ ಬಂಗಿ ರೇಗವು ಬೇತೆ ಬೇತೆ ಬಂಗಿ ಬಂಗಿ ಬಣ್ಣ ಕೆಲವು ಕುಲ್ಲು ದಿನ ಆಸನ ಅಂಚನೆ ಬೋರ್ಡ್ ಬಂದ್ಪೇರು ಅಂಚ ಅಂಚ ಮಲ್ಪುವ ಬೊಕ ಪೊರ್ಲು ತೂಯರಿಗೋಸ್ಕರ ಕಾರ್ ಪೂರ ಸ್ಟ್ರೇಟ್ ಬಿಡ್ಪುನು ಈ ಗಣಪತಿ ಕುಲ್ ಅಂಚನೆ ಬೋರ್ಡ್ ಬಂದಿತ್ತೇರು ಅರ್ಧ ಪದ್ಮಾಸನ ಕುಲ್ ದಿನ ಚಾವು ಅರ್ಧ ಪದ್ಮಾಸನ ಅಲ್ದ ಓಕೆ ನಂಗಿತ್ತ ಮುಂದು ಕೈ ಮತ್ತು ಇಂಚ ಕುಲ್ಲವನಾಂಡ ನೆತ್ತ ಉಲೈದಲ್ಲ ನಂಗೆ ಹೆಜ್ಜೆ ಮಣ್ಣೆ ಖಾಲಿ ಮಣ್ಣೆ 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 ಇತ್ತ ಗೀತ್ ಮಾತಾಂಡ್ ಸತೀಶ್ ಅಣ್ಣ ಒಂದು ಪೂರ ಆಯ್ ಬೊಕ್ಕದ ಪ್ರೊಸೆಸ್ ನಂಗೆ ನಾನು ಇತ್ತ ಪ್ರೈಮರ್ ವಾಟರ್ ಬೇಸ್ ಪ್ರೈಮರ್ ಪಂಡ ನೀರಿಗೆ ತಾಗಿಬಿಟ್ಟು ಪೂಪುಂಡು ಅಂಚ ವಾಟರ್ ಬೇಸ್ ನೀರಡೆ ಕಲತ್ತು ಕೊರ್ರೆ ನನ್ನ ಪೇಂಟ್ ಅಂಚನೆ ನೀರಡೆ ಕಲತ್ತು ಕೊರ್ರೆ ಓಕೆ ಇದು ಬೊಕ್ಕ ಈಗ ಪೇಂಟ್ ಪೂರ ನನ್ನ ತಕ ಪೇಂಟಿಂಗ್ ಪೇಂಟಿಂಗ್ ಈಗ ಶೃಂಗಾರಪುರ ಅಪ್ಪ ಇತ್ತ ನಂಗೆ ಇಲ್ಲಡಿತ ಆರಾಧನೆ ಮಲ್ಪನ ಚಿತ್ತಿನ ಗಣಪತಿನ ಅಕುಲು ಅಕನ ಇಲ್ಲದ ಎಲ್ಗತ್ತಂಡ ಹೋಣ ದೇವಸ್ಥಾನ ಕೈತ ಇತ್ತಿನ ಈಗ ಪಾಡುವೇರು ಅಂಡ್ ಒಂಜಾತ್ ಅವಂಜಿ ಗಣಪತಿನ ಪಾಡ್ನ ಚಿತ್ರ ಆ ಪಡ್ತಾಡು ಇರೇ ಚೌತಿದಪ್ಪಾಗ ಇರು ಈತ್ ಶ್ರಮ ಮಾತದ ಮನ್ಪಾರು ಅದು ಪಾಡ್ನ ಬೇಜಾರಾಪ ಸತ್ಯನ ಎಂಕ್ಲಿಲ್ಲ ಬೇಜಾರಾಪನ ಇಲ್ಲಲ್ಲಿತ್ತ ಜೋಕುಲ್ ಪುರ ಬುಲ್ಪೇರು ಅಂಚ ಇತ್ತು ದಿನದ ಇದು ದಿನದ ಜಾತ್ ಕಷ್ಟಪಡದ ಮನ್ಪುಂಡಮ್ಮ ಪಾಡೋಡೆ ಎಂದು ಮಣ್ಮಯ ಮೂರ್ತಿಯ ವಿಸರ್ಜನೆ ಆಪನ ಆವಡೆ ಅಂಚ ಅವನಿಗೆ ಕ್ರಮನೇ ಉಂಡು ಅದೇ ಅವನ್ ದಿಯರ ಆಪುಜಿ ದೀಜಿಂದಣ್ಣಲ್ಲ ಆಪುಜಿ ಖಂಡಿತ ಖಂಡಿತ ಬುಕ್ ಹೆಂಗೆ ಕೇಳೊಂದು ಬತ್ತ ಸತೀಶ್ ಅಣ್ಣ ಇರಾಗಿತ್ತೆ ಸಾರ್ವಜನಿಕ ಮಾತ ನಮ್ಮ ಗಣಪತಿ ಮನ್ಪನಾಗ ವರ್ಷ ಈಗ ಒಂಜೊಂಜಿ ಮುದ್ದೆ ಜಾಸ್ತಿ ಮಣ್ಣು ಮುದ್ದೆ ಅಂತ ಬಂದ್ರೆ ಒಂಜು ಇಂಚ ಪೂರ ಜಾಸ್ತಿ ಪೋಪು ನಾವು ತನ್ನತಿ ನಮ್ಮ ಏತ್ ಮೆಜರ್ಮೆಂಟ್ ದಿಂಡಲ್ಲ ಹೈಟ್ಗೆ ಪೂರ ಅಡ್ಜಸ್ಟ್ಮೆಂಟ್ ಅದು ಪೋಪುಂಡು ಹೈಟ್ ಇದ್ದಿಂದ ಬಿಡ್ತು ಸೈಡ್ ತೋರಾದ ಅಂಡಲ್ಲ ಪೋಪುಂಡು ಓಕೆ ಅಂಚ ಮುದ್ದೆ ಅಂದ ಲೆಕ್ಕದ ಏರ ಆಪುಜಿ ಎಂಕ್ಲೆಗೆ ಅಂಚ ಅದು ಎಂಕುಲು ಕೇಳೊಂದು ಬೈದೀನಿ ಬಂಡ ಪನ್ಪುನಂದು ಅಂಡ ಹೈಟ್ ಇದ್ದಿಂದ ಅಡ್ಡ ಅಗೆಲಾಗು ಅಲ್ಲ ಅಂದ್ ಪೋಪುಂಡು ಓಕೆ ಅಂಚಂಡ ಸತೀಶನ ಒಂಜಿ ಗಣಪತಿನ ಸುರು ಮಲ್ಪುನ ಹಿಡಿದು ಕಡೆ ಮುಟ್ಟಲ್ಲ ಏತು ತಿಂಗೊಲ್ದ ಪ್ರೋಸೆಸ್ ಆಯ್ತಾ ಮತ್ತೆ ಕಂಟಿನ್ಯೂ ನೆಕ್ಕೆ ಕೊಲ್ಲು ನಂದಣ್ಣ ಒಂಜಿ ತಿಂಗೊಲ್ದ ಬೇಲೆ ಉಂಡು ನಿಂಗೆ ಬೇಲದ ನಡುಟ್ಟು ಪೂರ ಬತ್ತು ಮಲ್ತಿನ ಹಿಡ್ದವರ ಇತ್ತು ಲಾಂಗ್ ಟೈಮ್ ಪೋಪು ಓಕೆ ನೀತ ನಂಗೆ ನುಂಗೋ ನೋಡ ದೊಂಬು ಇಜ್ಜಿ ಇಂಚೆ ನುಂಗೋಡು ಇಂಚೆ ನುಂಗು ದೊಂಬು ಅಂಡ ಪುಡ ಉಂಡು ಪುಡವನ ಪ್ರಶ್ನೆ ಅದಲ್ಲ ಅಜ್ಜಿ ಈ ಟೈಮ್ ಬರ್ಸ ಐತಿನ ಹಿಡ್ದವರ ದೊಂಬುಗ್ದು ಏರ ಆಪುಜಿ ನುಂಗೋಡು ಆಪುಂಡು ಇಂಚೆ ನುಂಗಂಡ ತೊಂದರೆ ಇಜ್ಜಿ ವಾತಾವರಣ ಒಂಚೂರು ಡ್ರೈ ಬೋಡು ಕಂಟಿನ್ಯೂ ಬರ್ಸ ಬತ್ತೈತೆ ನಾವು ಗಾಳಿಗೆ ಮಾಯ್ಶ್ಚರ್ ಬರ್ಕೊಂಡು ಅವು ಇಪ್ಪುಂಡು ಮಣ್ಣು ಏತ್ ಬಂದೋಬಸ್ತ್ ಹಿಡ್ದು ಹಿಂಡಲ್ಲ ಅಂಚ ಒಂದಿತ್ತ ಎಂಗಲ ಇಲ್ಲಲು ಪೋಯರ ಬರ ಕರೆಕ್ಟ್ ಮಾರ್ಗ ಇಜ್ಜಂದ ಅವರ ಇಲ್ಲಲ್ಲಿ ಮಲ್ತದ ಇಡೀಗನೇನೆ ಒಂದು ನಂಗೆ ಶಾಲೆ ಐತೆ ಇಂದು ಶಾಲೆ ಐತೆ ಶಾಲೆ ಡಾಕುಲು ಒಂಜಿ ದಿಯರು ಬಿಡ್ತೀರಿ ವರ್ಷಲ ಮೂಲೆ ದೀಪ ನೀರು ಇಜ್ಜಿ ವರ್ಷಲ ಇಲ್ಲಲ್ಲಿ ಮಲ್ತಂದಿತ್ತೆ ಮಾರ್ಗ ಪೂರ ಸಮ ಇಜ್ಜಂದಿನಕ್ಕೆ ಮುಲ್ಪಾಡ್ದೆ ಓಕೆ ಓಕೆ ಬನ್ನ ಊರ ಊರ ಇದು ನಂಗೆ ಈ ವರ್ಷ ಏತ್ ಆರ್ಡರ್ ಬೈದನ ಸತೀಶ್ ಅಣ್ಣಗೆ ಮುಲ್ಪ 19 ಉಂಡು ಇಲ್ಲಡ ಆರಾಧನೆ ಎಲ್ಲಿ ಒಂದು 10 ಒಟ್ಟು 19 ಮುಲ್ಪ ಹೆಂಗ್ಲ ಫ್ರೆಂಡ್ಸ್ ನಕಲ್ ಪೂರ ಅಲ್ಪ ಅಲ್ಪ ವಯಸ್ಸನ್ನು ಬೇರೆ ಇಂಥ ನೆತ್ತ ಒಟ್ಟುಗ್ಲ ಗಣೇಶ್ ಕುಂಪಳಾಜಿ ಬೊಕ್ಕ ರಾಘವೇಂದ್ರ ಅಂದ್ರೆ ಅಂಚ 3 ಜನ ಒಟ್ಟು ಸೇರ್ದು ಮಲ್ಪುನ ಅಂಚ ಆಕಲು ಸೇರ್ದು ಪೂರ ಮಲ್ಪುನ ಈತ ಸತೀಶ್ ಅಣ್ಣ ಒಂಜಿ ವಿದ್ಯೆ ಕಲ್ಪೋಡ ನಮ್ಮ ಪಿರೋಡೂರಿಗೆ ಗುರುಗೂಡಿಗೆ ಅಂಚ ಅದು ಈರ್ ಎಲೆಕ್ಟ್ರಿಷಿಯನ್ ಬೇಲೆ ಮಲ್ತಂದು ಸಾಗವನಿತ್ತಾನೆ ಏರ್ನ ಜೀವನನು ಅಣ್ಣ ಗಣಪತಿನ ವಿಗ್ರಹ ಮಲ್ಪಡುವ ಅನ್ಸಿತ್ತನ ಒಂಜಿ ಬೇಲಿಗೆ ದಾಯಿ ಜತ್ತಾರಿ ಪನ್ನ ಇಂಚೆ ಜತ್ತಾರಿ ಪಣ್ಣ ಇಂಕಲ ಇಲ್ಲಲ್ಲಿ ಗಣಪತಿ ಗುಲ್ಲವ ಓ ಅಂದ ಅಂಚ ಇಪ್ಪನಾಗ ಎಂಕ್ಲೆಗ ಒಂಜಿ ಮೂರ್ತಿ ಒಲ್ಪಡ್ದ ಕನ ಒಂದಿತ್ತ ಅಪ್ಪಗ ಇಂಚೆ ಗಾಡಿಲ್ಲ ಇತ್ತಜಿ ಎಂಕುಲು ಒಲ್ಪನೆ ಏತ್ ಒಂಜೊಂಜಿ ಕಿಲೋಮೀಟರ್ ದೂರ ಹೊಡ್ದಲ್ಲ ತುಂಬೊಂದು ಕನ ಒಂದಿತ್ತೇರು ಇಲ್ಲ ಚಾ ಪೊಸಿಷನ್ ಅಪ್ಪಗ ಇಂಚಿನ ಪುರ ವಿಗ್ರಹ ತೂಯರ ತಿಕ್ಕೊಂದಿತ್ತಿಜಿ
ಯಾನಿಲ್ಲ ಪುನಗ ಓಕೆ ಅವನ್ಜಿ ಹಳ್ಳಿ ಪ್ರದೇಶ ಎಂಜ ಅಲ್ಪೇರು ಜಸ್ಟ್ ಸೊಂಡಿಲು ಮಾತ್ರ ಬಾಕಿ ಪೂರ ಅಂದ್ವಿ ಮನ್ನದ ಮುದ್ದೆದ ಲೆಕ್ಕಿತ್ತೇನೆ ಕಲ್ಪೊಡು ಬಂದು ಓದಿತ್ತೆ ಒಂಜಿ ಬೆದ್ರಗ ಪೋನಾಗ ಅಲ್ಪ ಕಲ್ಪವಜಿರು ಬಂದಾಣ್ ಬೊಕ ಏನು ಎನ್ನ ಗುರು ಪುರುಷೋತ್ತಮಾಚಾರ್ಯ ಎಡಪೋದು ಶಾಲೆದ ಅರಡಪೋದು ಎಂಜನೋ ಕಲ್ಪವನಗೆಂಡಿರು ಅಂಚ ಕಲ್ತೆ ಅವು ಪಕ್ಕ ಬಂಡಿರು ನಾ ಕಲ್ಪವನದಲ್ಲ ಇಜ್ಜಿ ಗಣಪತಿಯ ಕಲ್ಪ ಒಂದು ಪೋಪೆ ನಾನು ಅಂಚ ಅಂಚ ಆ ಒಂದು ಇದ್ರ ಪೋಂದುಂಡ ಅತ್ತೆ ಅದೇ ದೇವನ ಒಂಜಿ ನೆತ್ತ ಬೊಕ ಗಣೇಶ ಗುಂಪುಳಾಜಿ ಬಾರೆಡ್ಡೆ ಪೇಂಟಿಂಗ್ ದ ನೆತ್ತ ಪೂರ ಬಾರೆಡ್ಡೆ ಬೇಲೆ ಮಲ್ಪೇರು ಬೊಕ ಆರ್ಲ ಮಣ್ಮಯ ಮೂರ್ತಿ ಮಲ್ಪೇರು ಅರೆನ್ಲ ಗುರುಂದು ಪನ್ನುಲ್ಲಿ ಕೆಲವು ಮೆಥಡ್ ಪೂರ ಅರ್ನನೆ ಅಂಚ ಸುರುತ್ತಾರ ಪುರುಷೋತ್ತಮಾಚಾರ ಅದೇ ದೇವನ ನೆಟ್ಟು ಭಾರಿ ಸೂಕ್ಷ್ಮ ಬೇಲೆ ನಂಕ ಬಿರಿಯಲ್ದ ಶೇಪ್ ಅದು ಪ್ರತಿ ಒಂಜಿಲ ಪಂಡ ಇರ ಕಾನ್ಸಂಟ್ರೇಷನ್ ಅಲ್ಪನಿ ಒಂಜಿ ಚೂರು ತತ್ತನಲ್ಲಿ ಶೇಪ್ ಓಡಿಡ್ಬೋದು ಅವು ಕಿರೀಟದ ಪೂರ ಗಣಪತಿಲು ನಾವು ಕೂಜಲ್ದ ಲೆಕ್ಕ ಮಲ್ತಿನ ಪೂರ ಐಕ್ ಪೂರ ಬೊಳ್ಳಿದ ಕಿರೀಟಲು ಪೂರ ಆ ಕಿರೀಟನು ಅವೇ ತಕ್ಕ ಫಿಕ್ಸ್ ಅದು ಕುಲ್ಲ ಲೆಕ್ಕ ಮಲ್ಪೋಡು ಇಜ್ಜಿ ನನ್ನ ಎಲ್ಲಂಜಿಗೆ ಪೂಜೆಗೆ ನನಗೆ ತೊಂದರೆ ಹಾಕೊಂಡು ಓಹೋ ಅಂಚ ನಾವು ಕರೆಕ್ಟ್ ಕೊಲ್ಲೋಡು ಮತ್ತೆ ಗಣಪತಿ ಬಣ್ಣ ಖಾಲಿ ಗಣಪತಿ ಪೂಜೆ ಪ್ರತಿಯೊರು ಏನೋ ಇಲ್ಲದ ಏತೋ ಲಕ್ಷ ಲಕ್ಷದ ಆಭರಣಗಳು ಇಟ್ಕೊಂಡು ಗಣಪತಿಗೆ ಇಲ್ಲದ ಗಣಪತಿಗೆ ಅಂಚ ಒಂದು ಸೆಟ್ಟಿಂಗ್ ಮಲ್ತದು ಎಲ್ಲಂಜಿ ಕೊನಪುನ ತೂಪುನೇ ಒಂಜಿ ಪೊರ್ಲು ಅದೇ ಒಂಜಿ ಆರಾಧನೆ ಮಲ್ಪುನಾಗ 10,000 ಜನಗಳು ಬರ್ತದೆ ಇಂಚ ಬೇಡ್ನಾಗ ಐಟು ಪುನಂಜಿ ಖುಷಿ ಬೇತೆ ನೆಕ್ಸ್ಟ್ ಲಾಭಾಂಶ ಅಂದ ಇಪ್ಪುಜಿ ಅಣ್ಣ ಏತೋ ಜನಕ್ಕಲ್ಲ ಒಂಜಿ ಪರಿಚಯ ಹಾಕೊಂಡು ಒಂಜಿ ಎಡ್ಡೆ ರೆಸ್ಪೆಕ್ಟ್ ತಿಕ್ಕೊಂಡು ಒಲ್ಪ ಒಂಡಲ್ಲ ಅಣ್ಣ ದೇವರು ಐಕ್ಲ ಕೈ ಬಿಡ್ತಿದ್ದೀರು ಅದೇ ಅವೊಂಜಿ ಪನೋಲಿ ಗ್ಯಾರಂಟಿ ಏತೋ ಸಂದರ್ಭಡು ಕಷ್ಟ ಸಂದರ್ಭಡ್ಲ ಮತ್ತೆ ಇಂದು ಬತ್ತೇನೆ ಇಂಕಲ ಚಿಕನ್ ಗುನ್ಯ ಅಂದು ಜ್ವರ ಬತ್ತಿತ್ತನು ಇಂದುವೆ ಟೈಮ್ ಮಾತ ಸುತ್ತಮುತ್ತಲ್ಲಕ್ಕೂ ಇಲ್ಲದಕ್ಕೂ ಸಮೇತ ಜತ್ತಿತ್ತೀರ ಅಣ್ಣ ಗಣಪತಿ ಮಲ್ಪನ ಹೆಂಗ್ ಬೈದಿನೇ ಹೆಚ್ಚು ಡಾಕ್ಟರ್ ದುಂಬೆ ಬಂದಿತ್ತೇರು ಈ ಸರ್ತಿದಕ್ಕೋಸ್ಕರ ಅವನಿ ಬೇಲೆ ಬಿಡು ಇಲ್ಲಲ್ಲಿ ಮಾತಿರಲ್ಲ ಜೈದೇರು ಅಣ್ಣ ದೇವರಿಂದ ಟೆಂಕ್ದಲ್ಲ ಆತಿಚಿ ಗಣಪತಿನ ಆಶೀರ್ವಾದ ಅವೇ ಬೊಕ ಅಂಚನೆ ಎನ್ನ ಗಾಡಿಯವರು ಹಾಳಾದಿತ್ತನು ಅವು ಆಶ್ಚರ್ಯನೇ ಅಪ್ಪನು ಚಡೋಡು ನೂಕೊಂಡ್ಕೊಂಡು ಒಂದಲ್ಲ ಬಸ್ ಸ್ಟ್ಯಾಂಡ್ ಅಲ್ಪ ದೀಕ ಅಂದು ಆ ಪೊರ್ತು ಕೊಂಚ ಅಜ್ಜೇರು ಬತ್ತೇರು ಇಂದು 7 ಗಂಟೆದ ಪೊರ್ತು ಪುಲೆಗೋಲು 7 ಗಂಟೆದ ಪೊರ್ತು ಪಂಡೇರು ಇಂದು ಎನ್ನ ಮಗೆ ಮೆಕ್ಯಾನಿಕ್ ಏನ್ ಲೆತ್ತೊಂದು ಕನಪ್ಪ ಅಂದು ಆರು ಪೋಯಿನಾರು 6 ಇಜ್ಜೇರು ಮೆಕ್ಯಾನಿಕ್ ಬತ್ತೆ ಹೆಚ್ಚಿನ ಮಲ್ತೆ ಇರೋ ಜಸ್ಟ್ ಟೆಸ್ಟ್ ಆಯ್ತು ಅಂದು ಕಾಸು ಪಕ್ಕ ಬರಲಿ ಅಂಡಿ ಜಸ್ಟ್ ಮುಲ್ಪಾಡ್ದಂಜಿ ಚೂರು ಪೋದ ಅಂಚಿಂಚಿ ಬನ್ನಾಗ ಆ ಜನಲ್ಲ ಅಜ್ಜಿ ಏನಪ್ಪ ಗಮ್ಮಡ ಬಂಡೆ ಸತ್ಯಧರ್ಮ ಮಾಡಬೇ ಮಲ್ತೀನಿ ಗಣಪತಿ ದೇವರೇ ಬತ್ತೀನಿ ಯಾರು ಪಡೋದು ಅವಲ ಸ್ವರ್ನಾಡು ಎನ್ನ ಮಾಮನ ಇಲ್ಲಲ್ಲ ಮಡಂತಿ ಯಾರಿಗೆ ಅಂಕಲ್ ಪೂಜೆಗೆ ಹೋಗ್ನ ಆ ಪೊರ್ತಗ ಇನ್ನೊಂದು ಕೆಲವು ಘಟನೆ ಎಲ್ಲ ಉಂಟು ನಿಜವಾದ ಇರು ಇಂಚನ ಚೌತಿಗೆ ಹೊರಬಲ್ಲ ಇಲ್ಲಲು ಅಮ್ಮ ಇಲ್ಲದ ಚೌತಿ ಹೆಂಚಿನ ಅಂತೂ ಭಾರಿ ವಿಜೃಂಭಣೆ ಬ್ಯಾಂಡು ವಾದ್ಯ ಎಂದು ಭಾರಿ ಗ್ರ್ಯಾಂಡ್ ದೇವನಾಗ ಈ ಗಣಪತಿನ ವಿಗ್ರಹ ಮಲ್ಪೋಡು ಅತ್ತನಾಂಡ ಈ ಕಡೆಮುಟ್ಟ ರಾತ್ ಪೊರ್ಲಗಣದ ರೂಪ ಕೊರಡು ಸಾವಿರ ಜನ ಮಂದಿ ಬರ್ತದೆ ಭಕ್ತಿಡವನ್ನು ಸುಗಿಪಡು ಬಂದಾಂಡ ಐದು ಪಿರೋಡು ಪುಣಚಿತ್ತಿನ ಶಕ್ತಿಯ ವಿಗ್ರಹ ಮಲ್ಪುಣಚಿತ್ತಿನವು ಅದ ಇತ್ತು 17 ವರ್ಷದಿಂಚಲ ಇವಂಚಿ ಬೇಲೆ ನೀರಿನ ಕೈಟು ಮಲ್ಪ ಒಂದು ಬಂದಾಂಡ ಗಣಪತಿನ ಒಂಜಿ ಅನುಗ್ರಹ ಇರ್ನ ಇಲ್ಲಡೆ ಇರ್ಲ ಮಲ್ತ ಇತ್ತಾರ ಸತೀಶಣ್ಣ ಕುಟುಂಬ ಏರ್ಲ ಇಜ್ಜಿ ಮಲ್ಪೋಡು ಪನ್ಪಿನ ಒಂಜಿ ಆಸೆ ಬತ್ತನು ಆ ಆಸೆನು ದೇವರ ಈಡೇರಿಕೆ ಮಲ್ತೀರ ಅತ್ತೆ ಅಯ್ಯೋ ಸುರುಕು ಹೋಲ್ತಾ ಗಣಪತಿ ಮಂದಿ ನೀರು ಇಲ್ಲದಾನೆ ಸುರುಕು ಮಲ್ತಿನ ಇಲ್ಲದಾನೆ ಅವೆಂತದ್ದು ಕುಡಂಜಿಲ್ಲದಾಕಲು ಗಣೇರು ಸ್ಟಾರ್ಟಿಂಗ್ ವರ್ಷನೇ ಐನು ಗಣಪತಿ ಬರ್ತೀನಿ ಸುರು ಮಲ್ಪುನ ವರ್ಷನೇ ನೆಕ್ಸ್ಟ್ ಜಾಸ್ತಿ ಉಂಟು ಇತ್ತು ಬೈದನು ನಾನೆಲ್ಲ ಇತ್ತೇನೆ ಅಣ್ಣ ಇಂಕ್ಲ ಸಮಯದ ಬೇಲೆಗ್ಲ ಪೋಡು ಒಂದೆಲ್ಲ ಮಲ್ಪಡು ಅಣ್ಣ ಕಷ್ಟ ನೆಟ್ಟದಲ್ಲ ಹಿಂಗೆ ಲಾಭಾಂಶ ಅಂದು ತೂಪುಜ ದೇವರನ್ನ ಸೇವೆ ಅಂತೂ ಒಂದಲ್ಲ ಖಂಡಿತ ಒಂಜಿ ಫಸ್ಟ್ ಸ್ಟಾರ್ಟ್ ಮಾಡ್ನಾಗ ಪರ್ಫೆಕ್ಷನ್ ಬೈದನ ಇರೇ ಖುಷಿ ಆತ ಗಣಪತಿ ಹೆಂಗ್ ತೊಂದರೆ ಅಜ್ಜಿ ಅಣ್ಣ ಅಪಘಾತನಾಗ ಆ ಗಣಪತಿನ ಕೊನತ್ತೇರತ್ತ ಬರೋದು ಒಂಜಿ ಆಶ್ಚರ್ಯ ಹಾಕೊಂಡು ಇತ್ತದ ಫೇಸ್ ಕಟ್ಟಗ್ಲ ಅಪ್ಪದ ಫೇಸ್ ಕಟ್ ಮಸ್ತ್ ಪೊಣ್ಣ ಬರ್ಪೆ ಬಂತಿನ ಒಂಜಿ ಹುಡುಗಿ ಏನಾರು ತುಂಬು ಗುರುಕುಳ್ಳೆ ಕಲ್ತಂದಿತ್ತಿನ ಹುಡುಗಿ ಈ ವಯಸ್ಸನೇ ಏನ್ ಬರ್ಪೆ ಬಂದಿತ್ತು ಲಾಸ್ಟ್ ಮಿನಿಟ್ ಕೈಗೊರಿ ಆ ಟೈಮ್ನಾಗ ಒತ್ತು ಅಂದಿ ನೆನ್ ಮಲ್ತು ಕೊರಡೆ ಹಾಕೊಂಡು
ಅಂಚ ಆತನ ದೇವರು ನಡಪದೆ ರಾತ್ರಿ ವೀರ ಗುರುಕುಲ್ ಪನ್ಲಕನೆ ಅವರ ಕೈ ಬತ್ತನ ಗಣಪತಿ ನಿಂದ ಮನ್ಪೋರು ಅಂದಂದು ಅಂಚನೆ ಇಂದಿತ್ತ ನಂಗೆ ಪೇಂಟ್ ಎತ್ತು ಕೊರ್ಪರ ಅಂದ್ ಆಯ್ತು ಕಣ್ಣದ ಪೂರ ನಾವು ದೃಷ್ಟಿ ಎಲ್ಲಂಜೆ ದೀಪ ನಾವು ಅವು ಒಂದು ಆನಿ ಕಾಂಡೆ ಕೊನೋನಾಗ ಎಂಕುಲು ದೃಷ್ಟಿ ದೀಪ ಪ್ರಾಣ ಪ್ರತಿಷ್ಠಾಕುಲು ಕೊನೋದು ಆಯ್ಬಕ್ಕನೆ ಮಲ್ಪೋನು ದರ್ಬೆ ಮುಖಾಂತರ ಇಕ್ ವಿಧಿವಿಧಾನ ಪ್ರಕಾರ ಅದು ಪ್ರಾಣ ಪ್ರತಿಷ್ಠಾ ದೃಷ್ಟಿನ ಎಂಕುಲು ಇತ್ತು ಎಲ್ಲಂಜಿ ಬುಡ್ದು ಕೊರ್ನಾಗ ಕೊರ್ಪ ದೃಷ್ಟಿ ಆಯ್ತು ಅಂದ ದೃಷ್ಟಿ ಕೊರ್ನಾಗ ಆಯ್ತು ಒಂಜಿ ರೂಪನೆ ಅಂತಿಮ ಅಂತಿಮ ಅಂತ ಬಂಡವು ಬುಡ್ದು ಪೋನಾಗ ದಿಡಿ ಖಾಲಿ ಲೆಕ್ಕ ಊರೇ ಖಾಲಿ ಲೆಕ್ಕದ ಇತ್ತೆ ಏಪುಲ ಇಲ್ಲಲ್ ಮಲ್ತೊಂದಿತ್ತೆ ಈ ಸರಿ ಅಮ್ಮ ಅನ್ಪುನು ಜಾಲ್ಡಿ ಏತೋ ಗಣಪತಿ ಇಪ್ಪುನು ಇತ್ತೆ ಈ ಜಾಲ್ ಪೂರ ಖಾಲಿ ಖಾಲಿ ಆತನ ವಾ ಊರ್ದಾಗ ಬುಕ್ ಮಂದಿನಿ ಪೂರ ಲೋಕಲ್ ಏರಿಯಾನೆ ಪೂರ ಒಡ್ಡೂರು ಎಡಪ್ಪದವು ಇರುವೈಲು ಬಕ್ಕ ಅದ್ದೆಪಾಡಿ ಸುಮಾರು ವರ್ಷನೇ ಅಂದ್ರೆ ಮಲ್ಪನ ನನ್ನ ಬಕ್ಕಲ ಇತ್ತನು ಸಮಯದ ಯಾವಜಿ ತೂಕ ಇದು ಮಾತ್ರ ನಮ್ಮ ಇಲ್ಲಡ ಆರಾಧನೆ ಮಲ್ಪನ ಚಿತ್ತನ ಗಣಪತಿನ ವಿಗ್ರಹ ಸಾರ್ವಜನಿಕವಾದಲ ಪೂಜೆ ಮಲ್ಪನ ಚಿತ್ತನ ಚೌತಿದ ಪರ್ಬಡ್ ನಮ್ಮ ತೂವೊಂದುಪ್ಪ ಅಂಚ ಅದು ಸಾರ್ವಜನಿಕ ಒಂಜಿ ನೆರೆದಲೊಂಚೂರು ಗಾತ್ರಡ ಮಲ್ಲ ತೂಕ ಅವೆಲ್ಲರ ತೂವೊಂದು ಬರ್ಕ ಸತೀಶನ್ನ ಒಟ್ಟಿಗೆ ಬೋದು ಸಾರ್ವಜನಿಕದ ಮುಲ್ಪ ದೀತೀನಿ ಸತ್ಸನ್ನ ಸಾರ್ವಜನಿಕ ಮುಲ್ಪ ಒಂದು ಈಗ ಐದಲ್ಲ ಗಾತ್ರದ ಬಾರಿ ಮುಂದೆ ಹೋಲ್ತಾ ಈ ವರ್ಷದ ಗಣಪತಿ ಇರುವೈಲು ಸಾರ್ವಜನಿಕ ಇರುವೈಲು ದುರ್ಗಾ ಪರಮೇಶ್ವರಿ ಓಕೆ ಅಲ್ವ ಭಾರಿ ಗ್ರ್ಯಾಂಡ್ ಈರಿನ ಕೊರೋನಾ ಸಂದರ್ಭಡು ಇಡೀ ದಕ್ಷಿಣ ಕನ್ನಡ ಉಡುಪಿಡ್ಲ ಓಲ್ಲ ಚೌತಿ ಮಲ್ತಿಜೀರ್ ಮಲ್ತಿನಲ್ಲ ಖಾಲಿ 10 ಜನ ಸೇರ್ಸದ ಅಡೆಗೆ ಕೆಲವರ ಖಾಲಿ ಗಣಮ್ಮ ಕೆಲವರ ಖಾಲಿ ಮಣ್ಣದ ಮುದ್ದೆ ಅಂತ ಬಿಡ್ತೇವೆ ನನ್ನ ಮುಕುಲ್ನ ಊರ್ದ ಇರ ತೂಂಡ SI ಬತ್ತದ ಬಂದೇರಿಗೆ ನಿಖಲು ವಿಡಿಯೋ ಪೂರ ಮಲ್ಪ ಹಚ್ಚಿ ಎಂಕ್ಲೆ ತೊಂದರೆ ಬರ್ಪುನು 10 ಜನ ಸೇರ್ವೇರು ಇರುವೈಲ್ ನೆತ್ತ ಆಭರಣಮ್ನಿ ಪೂರ ಸೆಟ್ಟಿಂಗ್ ಮಲ್ತು ಏರಂದಂಡ ಓ ಮೈಪುರ ರೋಮಾಂಚನ ಕಾಲಂಜಿ ರಡ್ಡು ಮುಜಿ ಹೊಡ್ಸೊಡ್ದು ಜಿ 7 ಲಕ್ಷದ ಆಭರಣ ಸಂಪಾದನೆ ಖಾಲಿ ದಯಬಣ್ಣ ಈ ಗಣಪತಿನ ವಿಶೇಷ ಇಂದು ಈ ಊರುಡು ಬೋರ್ವೆಲ್ ದೆಪ್ಪುನಾಗ ಹಾಕಲ್ಲ ಇಲ್ಲದಾನೆ ನೆಕ್ಕೋಸ್ಕರ ಭಾರಿ ಪೇಚಾಡ್ತೇವೆ ಈ ಗಣಪತಿಗೋಸ್ಕರ ಅವು ಇದೇ ಕುಲ್ಲೋಡು ಒಂದು ಈ ಮೈದಾನೊಡೆ ಕುಲ್ಲೋಡು ಒಂದು ಅಂಚ 400 ಫೀಟ್ ಪೊಂಡಲ ನೀರು ಬತ್ತಿಜಿ ಆ ಏರಿಯಾಡು 250 ಫೀಟ್ ಹಿಡಿದು ಧಾರಾಳ ನೀರು ಬರ್ಕೊಂಡು ಅಂಚಿನಡೆ ಏತಲ ಆಡು ಮಲ್ತು ಬುಡ್ಲೆ ಇತ್ತಿನ ದೈವದೇವರಿಗೆ ಪೂರ ಪರಕೆ ಬಂಡೇರು ಆಂಡಲ ನೀರು ಬತ್ತಿಜಿ ಲಾಸ್ಟ್ ಇಂಚ ಸೋಪುಡು ಬತ್ತದ ಕುಲ್ನಾಗ ಈ ಏನನ ಮಗತ್ತು ಬಿಡಿಯನ ಅಂದು ಗಣಪತಿ ಬತ್ತು ಬಂಡೆಗೆ ಅಂಚ ಖಾಲಿ ಗಣಪತಿಗೆ ಕೈ ಮುಗಿದ ದಾದನ ಒಂಜಿ ಬಂಡೇರಿಗೆ ಕಾರ್ದ ಕಡಗನದ ಅನ್ನ ಕೊಡ್ತೇರೆ ಪಾರಿ ನೀರು ಬೈದನ ಅಂಚ ಒಂಜಿ ರಡ್ಡು 3 ಜನ ತಲ ಎಂದು ಅಂಚನೆ ಈ ಸರಿಲ್ಲ ನೆಕ್ ಉಂಗುಷ್ಟಾಗು ಉಂಗಿಲ್ಲ ಬೊಕ್ಕ ನೆಕ್ಸ್ಟ್ ಇಯರ್ಗೆ ಪ್ರಭಾವಳಿಗೆ ರೆಡಿ ಮಲ್ಪರೆ ತಯಾರಾತೀರ ಪಣ್ಣ ಬೊಳ್ಳಿ ಪೂರ ದಿಂಜಿದಿನ ಯಾನೆ ಬಣ್ಣಿ ನನ್ನ ಬೊಳ್ಳಿದ ಆಭರಣದ ಯಾರ ಜಾಗಿಜ್ಜಿ ಮಾತೆರಡಲ್ಲ ಕಾಯಿನ್ಸ್ ಒಟ್ಟು ಮಲ್ಪ್ಲೆ ನೆಕ್ಸ್ಟ್ ಇಯರ್ ಪ್ರಭಾವಳಿನ ಸಮರ್ಪಣೆ ಮಲ್ಪ್ಲೆ ಅಂಜ ಎಂಚಿನ ಇತ್ತನಲ್ಲ ಎಂಡಕ್ಕೆ ಏನಂದಕಲು ಆಭರಣವೆಲ್ಲ ರೆಡಿ ಮಲ್ಪುಜೀರು ಅಂಜ ಎಂಚಿನ ಮಲ್ಪುಲಿ ಮೂರ್ತಿ ಪೀಠ ಕೊರ್ಪುನ ಹಿಡ್ದುಂಬೆ ಆಭರಣ ಎಂಚಿನ ಮಲ್ಪುಲಿಂದ ಓರ್ಡ್ರು ಬರ್ಪುಣ ಅಂಚ ಸಜ್ಜನ ಯಾನಂಜ ಕೇನ್ ನೀರುಡ ಇದು ಮಾತ ಫಸ್ಟ್ ಲಾಸ್ಟ್ ನೋಡಿ ಇದು ಪೊರ್ಲಗನ್ನ ರೂಪ ಮಾತ ಕೊಡ್ತು ಏತು ಖುಷಿ ಆಗುಂಡು ಸತ್ಯನ ಲಾಸ್ಟ್ ಆಯ್ತ ಒಂಜಿ ಸೊಬಗೆ ಬೇತೆ ಅವು ಬಂಜಿ ಬಣ್ಣ ಬಡವು ಪೂರ ದಾಲ ಇಪ್ಪುಜಿ ಈ ಸಂದರ್ಭ ಬಡವು ಬಾಜಿಲು ಓಲಜ್ಜಿ ಒಂಜಿ ಗಣಪತಿದ ಧ್ಯಾನ ಮಾತ್ರ ಅಯ್ಯೋ ಅಂಚ ಬೊಕ ಸಾರ್ವಜನಿಕ ಮಂಟಪ ಪೋನಾಗ ಹಾಕಲು ಗೊರ್ಪಿನ ಅಂಚಿನ ಒಂಜಿ ಒಂದು ಮಾನಾತಿಕೆ ಅದೇ ಆತು ಎತ್ತೋ ಕೋಟ್ಯಾಧಿಪತೀಶ ರಿಪ್ಪೇರು ಅಂಡ ನಮ್ಮ ಅಂಚಿನ ಒಂಜಿ ಎಲ್ಯ ಒಂಜಿ ಎಲೆಕ್ಟ್ರಿಷಿಯನ್ ಬೇಲೆ ಮಲ್ಪನೆರಿಗೆ ಯಾರೊಂಜಿ ಒಲಿದೇರು ಬಂಡ ಇದು ಮಲ್ಲ ಸಂಪತ್ತು ಓಲಜ್ಜಿ ಐಕೇರಿ ನಿಂಗೆ ನಾಡೊಂದು ಬರ್ತೀನಿ ಸತೀಶನ್ನ ದಯಪನ್ನಾಗ ವಿಗ್ರಹ ಮನ್ಪುನ ಚಿತ್ತನ ಕಲಾವಿದರು ನಮ್ಮ ತುಳುನಾಡಿನ ಮಸ್ತ್ ಜನ ಒಳ್ಳೆಯರು ಅಂಡ ಸತೀಶಣ್ಣನ ಜೀವನದ ಬಂಡಿ ಸಾಗುನು ಎಲೆಕ್ಟ್ರಿಷಿಯನ್ ವೃತ್ತಿಡು ಅಂಡ್ ಎಲೆಕ್ಟ್ರಿಷಿಯನ್ ವೃತ್ತಿಡು ಬೆನ್ನೊಂದಿತ್ತಂಡಲ ಗಣಪತಿ ದೇವರನ್ನ ಕೈಟ್ ಶಾಶ್ವತವಾದ ಒಲಿದೇರು ಬಂದ್ಬಿಡ ಚಿತ್ರ ಖುಷಿ ಸತೀಶಣ್ಣಗೆ ಅಂಚಾದ ಸತೀಶಣ್ಣನ ಇಂಕ್ಲು ಒಟ್ಟೂರದ ಈ ಊರಿಗೆ ನಾಡೊಂದು ಬೈದೀನಿ ಸತೀಶಣ್ಣ ಇಂಕ್ಲೆಗ್ಲ ಗಣಪತಿನ ವಿಗ್ರಹ ಇಂಚ ತೂನಾಗ ಇಂಕ್ಲೆ ಭಾರಿ ಬರಲು
आणि ಇತ್ತದ ಕಾಲಘಟ್ಟ ಎಂಚಾತನ ಬಂದಾಗ ಗಣಪತಿನ ಬೇತೆ ಬೇತೆ ರೂಪಡು ಮಾತ ವ್ಯಂಗ್ಯವಾದ ಮತ್ತು ತುಷ್ಪಾಂದಿಲ್ಲ ಕರಿನ ಸರ್ತಿ ಕೊರೋನಾದ ಪೊರ್ತುಡಾವಡ ಅತ್ತನಂಡ ಆ ಕಾಂತಾರದ ಈ ಪಿಕ್ಚರ್ ಬತ್ತಿನ ಅಂಚಿನ ಪೊರ್ತುಡು ಆ ದೈವದ ರೂಪ ಗಣಪತಿ ಗೊರ್ಪುನು ಅತ್ತನ ನನ್ನ ಬೇತೆ ಬೇತೆ ನಾನಾ ನಮೂನೆದ ಗಣಪತಿನ ರೂಪ ಕೊರ್ ನಮಗೆ ತೂಯರನೆ ನಂಗೆ ಬಾರಿ ಬೇಜಾರ ಅವನ ಇತ್ತೆ ಮೊದಲ ಸತೀಶನ್ನೇ ಅವೇನು ಮೀರ್ದು ಬೋಧಿಸಾರಿ ನಮ್ಮ ಇನ್ನೇನು ಬಿಡ್ದು ಬೇತೆ ನೆಕ್ಕ ಪೂಜೆ ನಮ್ಮ ಬೇತೆ ಆಕಾರ ವಿಕಾರಗೂ ಪಾರೆ ಇಂಚಿನ ಗಣಪತಿ ಲೆಕ್ಕನೆ ಮಲ್ಪಡು ನೆತ್ತ ಸೊಂಡಿಲು ಪೂರ ಮುಲ್ಪಾಡ್ದೆ ಲೆಕ್ಕ ದಿನ ಇತ್ತ ಕೆಲವು ತೇರ ಪೋಣ ಮುಲ್ಪಾಡ್ದೆ ಲೆಕ್ಕ ಮುಲ್ಪಾಡ್ದೆ ಇಂದು ನಿಜವಾಯಿನ ಆನೆದ ರೂಪನೆಂದು ಬನೋಲೆ ಮುಲ್ಪಾಡ್ ಲೆಕ್ಕ ನಿರಗಿತ್ತೆ ಪೇಂಟ್ ದಾತಿಜಿ ಅಂಡ ಗೊತ್ತಾಪನು ನಿಜವಾದ ಆನೆ ಅಂಚಣ್ಣ ಅಂಚನೆಲೆ ಆನೆದ ಅಂಚಣ್ಣ ಅಂಚನೆ ಒಂದು ಪೂರ ಕಿರೀಟದ ಪೂರ ಕೆಲವರು ಮಾತ ಅವೇ ಬೊಳ್ಳಿದ ದೀಪೇರು ನೆಕ್ ಅವು ವರ್ಕರ್ಸ್ ಒಂಜಿ ಕಂಪೆನಿ ದಾಕಲ್ಲ ಅಂಚದಾಕುಲ್ದಲ್ಲ ಬೊಳ್ಳಿದ ಅಂಡ ಹಾಕುಲ್ಲ ಈ ತೆಲ್ಯ ಬೇಲೆ ಬತ್ತದ ಅಲ್ಪಡ್ದು ಬಂಗಾಳ ಹಿಡ್ದು ಬತ್ತದ ಇಡೀ ಚೌತಿ ಮಲ್ಪೇರು ಪಣ್ಣಂದ ಅಣ್ಣ ಬಾರಿ ಬಂದಪ್ಪ ಚೌತಿ ಮಲ್ಪ ನಾವು ಕೇವಲ ಮುಲ್ಪ ಮಾತ್ರ ಸಚನ ಜಗತ್ ಪ್ರಸಿದ್ಧ ಇನಿ ದಯಪನ್ನಾಗ ನಮ್ಮ ಬೊಂಬಾಯ್ಡ್ ಮಾತ್ರ ತಗೊಂಡು ಬೊಂಬೈದ ಗಣಪತಿ ಭಾರಿ ಮಲ್ಲ ಗಣಪತಿ ಅಂಡ ಮಣ್ಣದತ್ತ ಆ ಮಣ್ಣದ ಆ ವಿಗ್ರಹದ ಸೈಡ್ ಕೂಡ ಒಂದು ಎಲ್ಲಿಯ ವಿಗ್ರಹ ದೀಪೇರು ಅಕಲ್ ಪ್ರಾಧಾನ್ಯತೆ ಪೂಜೆ ಪೂರ ಎಲ್ಲಿಯ ವಿಗ್ರಹ ಎಂದು ತೂಯರೆ ಮಾತ್ರ ಹೋದರೆ ಚೌತಿದ ಬಗ್ಗೆ ಅದೇ ನಿಮ್ದು ಈ ವರ್ಷ ಇರುವ ಇಲ್ಲ ಒಂದು ಬಿಗ್ ಬ್ಯಾಗ್ಸ್ ವರ್ಕರ್ಸ್ ತಕಲ್ಲ ಬಿಗ್ ಬ್ಯಾಗ್ ಬಾರಿ ಮಲ್ಲ ಸಂಸ್ಥೆ ಒಂದು ಫ್ರೆಂಡ್ಸ್ ಕ್ಲಬ್ ಇರುವ ಇಲ್ಲ ಕಲ್ಲ ಒಡೆಮುಟ್ಟ ಸೂಕ್ಷ್ಮ ಬಂಡ ನೆತ್ತ ಅವನ್ ಇಂದುಲ ಉಗುರ್ಲ ಅಯ್ಯೋ ತಂಜಿ ಇರುವೆಲ್ದ ಈ ಗಣಪತಿನ ಒಂಜಿ ಪೂರ ವೆಯ್ಟ್ ಆನಾಗ ಏತಾವು ವೆಯ್ಟ್ ಬಂಡವು ಇಂದು ತೂಯರ ಮಾತ್ರ ಫುಲ್ ಬೊಕ್ಕ ಫುಲ್ ಉಳ್ಳ ಟೊಳ್ಳು ಅಂದವು ಆಂಡಲ ಪೂರ ಇರಗೆ ಬೊಕ್ಕ ಇರಗೆ ತುಂಬೊಂದು ಬೋನಾಗ ವೆಯ್ಟ್ ಜಾಸ್ತಿ ಇಂದು ತುಂಬೋಡ್ದಿಲ್ಲ ಎಲ್ಲ ಅಕಲ್ನ ಪ್ರತಿಷ್ಠೆ ಆದ ಇಂದು ಆನಾಗ ಪ್ರತಿಷ್ಠೆ ಆಯ್ ಬಕ್ಕ ಇತ್ತೆ 4 ಜನ ದೇರ್ತಾರೆ ನಾನು ಎಲ್ಲ ಜನ್ಮದನ ದೇರ್ಪರ್ಲ ಬಂಗೊಂಡು ಮತ್ತೆ ಇತ್ತ ಇಲ್ಲದ ಗಣಪತಿ ಇಲ್ಲ ಮುಲ್ಪಾಡ್ದ ಆಮೇಲೆ ಪೂರ ಹೆಂಗ್ ಲೋರಿ ಹೋರಿ ಅದು ಮುಂದೆ ಗಣಪ ಆ ಪೂಜೆ ಅದು ವಿಸರ್ಜನೆಗೆ ತೀರ್ಥ ಕೊನನಾಗ ಒಂಜಿ 2-3 ಜನ ದೇರ್ಪೊಡು ಹಾಕೊಂಡು ಅಂಜನ ಕೆಲವು ಪನ್ಪೇರು ಈ ಸರಿ ಗಮ್ಮುನಿ ಪಾಡ್ದಾರ ಪೀಟೋಡ್ ಲಕ್ಕುನೇ ಹೆಜ್ಜಿ ಗಣಪತಿ ಅಂಚ ಮತ್ತೆ ಭಾರಿ ವಿಶೇಷ ಒಂಜಿ ಗಣಪತಿನ ಬೊಕ್ಕ ನೆಕ್ ಖಾಲಿ ಇಂದು ಗಣಪತಿ ಮಾತ್ರ ಆತ ನೆಕ್ ಜಾಸ್ತಿ ಬೇಲೆ ಉಂಡ ಅರ್ಧ ದಂತ ಗೊರಡು ಉಚ್ಚು ಗೊರಡು ಎಲಿ ಗೊರಡು ಪಾಷಾಂಕುಶ ಆವಡು ಇಂಚಿನ ಬೇತೆ ಬೇತೆ ಆವಡು ಎಲಿ ವರ್ಣನ ರೆಡಿ ಆತನ ಪೇಂಟಿಂಗ್ ಬಾಕಿ ಆತನ ಓಕೆ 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 ಸತೀಶನ್ನಾಗ ಐತೆ ಗಣಪತಿ ವಿಗ್ರಹ ಮಲ್ಪುನಾಗ ಸುರುಕು ಹೌದಾದ ಈಗ ಪೂಜೆ ಅವರ ಮಲ್ತೇವೆ ನಮ್ಮ ಪೂಜೆ ಪೂಜಾ ದೇವರ ಕೈ ಮುಗಿದು ಪ್ರಾರಂಭ ಮಲ್ಪುನ ಅಂತೆ ಮುಹೂರ್ತ ಅಂದು ಮಲ್ಪುನಿ ಎಂದಿ ಗಂಜಿಮಠ ಗಣಪತಿ ದೇವಸ್ಥಾನದ ದಿನಾಂಕೆಯನ್ನು ಸ್ಟಾರ್ಟ್ ಮಲ್ಪುನಿ ಟೈಮ್ 7 ಗಂಟೆಗೆ ಪ್ರಾರಂಭ ಮಲ್ಪಲಿ ಒಂದು 2 ಅಂದು ಪ್ರಾರಂಭ ಮಲ್ಪುನಿ ಮಣ್ಣು ಪೂರ ಹಿಡಿದು ದೀಪ ಚೌತಿದ ಗಣಪತಿ ವಿಗ್ರಹ ಮಾತ್ರ ಅತ್ತೆ ಶಾರದೋತ್ಸವದಲ್ಲ ಶಾರದೆ ಅನ್ಪುನ ಶಾರದೆಂದು ವಾಟರ್ದಾಲ ಒಂಜಿ ಎಲ್ಲಿ ಒಂಜಿ ಇಲ್ಲದಕ್ಲೆ ಒಂಜಿ 2-3 ಪನ್ಪೇರು ಅವು ಗುಂಡ ಮಲ್ಪರ ಸಾರ್ವಜನಿಕವಾದ ಓಲ ಮಲ್ತಿಚ್ಚಿ ಶಾರದೆ ಮೂರ್ತಿಲ ಮನ್ಪೋರಿ ಇಲ್ಲ ಇಲ್ಲದಕ್ಲೆ ಇವ್ರು ಏದು ಖುಷಿ ಉಂಟು ಸತೀಶ ನಾನು ಈ ಬೇಲೆ ಹಿಡ್ದು ಮಸ್ತ್ ಖುಷಿ ಉಂಟು ಅಮ್ಮಗ ಮಿಸ್ಸಸ್ಗೆ ಪೂರ ಭಾರಿ ಖುಷಿ ಆಪುಂಡು ಎಲ್ಲ ಪೂರ ಬಣ್ಣಗ ತೂಲಗ ಭಾರಿ ಖುಷಿ ಒಂಜಿ ಕೊನನಗನೆ ಇಡೀ ಊರೇ ಸೇರುಂಡು ಇನ್ನು ಗಣಪತಿ ಕೊನನಾಗ ಊರೇ ಸೇರು ಎಂಕ್ಲೆ ತೀರ ಕಾಲ ವಿಗ್ರಹ ಬಂದು ಅಂಡ ಪಿರೋಡು ಕೊಂಚ ಶಕ್ತಿಯವು ಈರು ಬಂದು ನಂಗೆ ಇರುವೆಲ್ದ ನಮ್ಮ ಸತೀಶನೇ ಪನ್ನೆ ರೈತ ಸ್ಟೋರಿ ಅಲ್ತ ಆತು ಭಾರಿ ಗ್ರ್ಯಾಂಡ್ ಆದ ಆಪುಂಡು ಚೌತಿ ಅಂಡ ವಿಗ್ರಹ ಈತ ಪೊರ್ಲಾದ ಮುಡಿದು ಬರೋಡ ಅಂಡ ಈ ಕಾರಣ ನಮ್ಮ ಸತೀಶನ್ನೇ ಅಂಚಾದು ಗಣೇಶ್ ಗುಂಪಳಂತೆ ಮುಗ್ಗುಲು ತಿಕ್ಕಂಡ ಅಂಡ ಖಂಡಿತವಾದ ಮುಗ್ಗುಲರ ಪಾತಿಯರ್ ದಕ್ಲೆಗೋರ ಶುಭ ಹಾರೈಕೆ ಅನ್ಕಲಿ ಐತಾದ ಖುಷಿ ಬೇತೆ ಊರ ಹೆಚ್ಚಿ మన సతీష్ అన్న ఇక్కడ పండేరు ఇందు ಒವ್ವೇ ಲಾಭಾಂಶದ ಆ ಇಂಕುಲು ಉದ್ದೇಶದಿದ್ದು ಗಣಪತಿನ ವಿಗ್ರಹ ಈ ವರ್ಷದಿಂದ ಮಲ್ತೊಂದಿಚ್ಚ ಬಂದು
లేకపోతే బంజేత పడికోస్కర నాకు ಬೋಡೆ ಸತೀಶನ ಒಂಜಾತ್ ಕಾಸು ಅಂಡ ಈ ವಿಗ್ರಹ ಮಲ್ಪುನಂಚಿತ್ತಿನ ಒಂಜಿ ಆ ಖುಷಿದ ಅದೊಂಡು ಸತೀಶನ ಮೋಡಾಡು ಗೊತ್ತಾವು ಆ ಖುಷಿ ಎಲ್ಲ ನೀ ಮುಟ್ಟಲ್ಲ మనకి ఈ ವರ್ಷ అవే ఈ ವರ್ಷ ಕುಂದಾಪುರ ಅಡ್ದೆ ಬಣ್ಣ ಇಂಚ ಒಪ್ಪುಂಡದೆ ಮಣ್ಣ ಇಂಚ ಇಪ್ಪುಂಡು ಬಣ್ಣ ಪ್ಲಾಸ್ಟಿಕ್ ಫುಲ್ ಕವರ್ ಬಣ್ಣ ಇಂಕುಲು ಕವರ್ ಮಲ್ಪುನೆ ಅವಳು ಇಂದು ಇಂಚ ಓಡುಗು ಪೋಪುನ ಮಣ್ಣನ ಹಾಕಲು ಕಟ್ಟು ಮಲ್ತೆ ಕೊರ್ಪೇರು ಎಂಕುಲು ಇಂಜೇನು ಪ್ಲಾಸ್ಟಿಕ್ ಲೈಫ್ ಹಾಡು ಅಲ್ಪ ಅಂಚ ಇರಗವು ಇಂಚನೆ ಇಂದು ಹಚ್ಚಿದ ಲೆಕ್ಕನೆ ಎಪ್ಪುಂಡು ಇಂಜ ಹಚ್ಚಿ ಓಡ್ದ ಹಚ್ಚಿದ ಲೆಕ್ಕನೆಲ್ಲ ಓಡ್ದ ಪೀಸ್ ಎಂಚ ಅಂಚನೆ ಇಪ್ಪುಂಡು ಇಂಚ ಬೊಕ್ಕ ಐಕ ನವ ಶೇಪ್ ಕೊರ ಬೊಕ್ಕ ಅವು ತಟ್ಟದು ಇಂಚ ನಂಗೆ ಏತ್ ಬೋಡ ಐತ ಇಂಚ ತಟ್ಟುನು ತಟ್ಟದು ಲೆವೆಲ್ ಅವು ಅಡಿ ಪೀಟಗೊಂದು ರೆಡಿ ಮಾಡ್ತೀನಿ ಬೊಕ್ಕ ಕೈ ಕಾರದ ಪೂರ ಪೊಸಿಷನ್ ಇಂಚ ತಟ್ಟದು ರೋಲ್ ಮಾಡ್ತೈತಿ ಇನ್ನು ಕೈತ ಫ್ರಂಟ್ ಶೇಪ್ ಬರ್ಪುಂಡು ಇಂಚ ಎದುರ್ದ ಪೊಸಿಷನ್ ಬೊಟ್ಟದು ಇಂಚ ಇಂದು ಗಣಪತಿ ಇಂಚನೆ ಟೊಳ್ಳೆ ಇಪ್ಪುಂಡು ಓಕೆ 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 ಇದು ತುಯರೆ ಮಾತ್ರ ಹತ್ತದು ಒಂದು ಇಪ್ಪುಂಡು ಬೊಕ್ಕ ಬೋಡಿ ತಿಲಕ ಜಾಯಿಂಟ್ ಮಾಡ್ಕೊಂಡು ಅಂಚ ಬೈದನ ಅಂಚ ಅಂಚ ಬೊಕ್ಕ ಬಂಜಿದ ಆಕಾರ ಪೂರ ನಮ್ಮ ಬೊಕ್ಕ ಅಂಚನೆ ಟೊಳ್ಳು ಮಲ್ತೊಂದು ಪೋಡು ಆ ವಿಗ್ರಹ ಮಲ್ಪುನೆಂಚ ಅವನು ಮಾತೆಂಕುಲು ಸತೀಶನ ಬಾಯ್ದಕ್ಕೆ ಏನೊಂದಾಂಡು ಆ ಸತೀಶನ ಇತ್ತೆ ನಂಗೆ ಅವು ಪೇಂಟ್ದ ಬೇಲೆ ಇರೇ ಸುರು ಮಲ್ಪುನೆ ತುಂಬ ಅವು ನಮಗೆ ಪ್ರೈಮರ್ ಪೂರ ಹಾಕೊಡು ಸಿಮೆಂಟ್ ಪ್ರೈಮರ್ ವಾಟರ್ ಬೇಸ್ ಹಾಕೊಡು ಪಂಡ ಇತ್ತದ ವಾಟರ್ ಬೇಸ್ ಕಲರ್ ಆವಡೊಂದುಂಡು ಅದಕ್ಕೋಸ್ಕರ ನೀರಿಗೆ ಪಾಡಿ ಬೆಟ್ಟಿಗೆ ಪೋಪುಂಡು ಐವತ್ತಲ್ಲ ನಂಗೆ ನೀರಿಗೆ ತೊಂದರೆ ಹೆಚ್ಚು ಪರ್ರಲ್ಲ ತೊಂದರೆ ಹೆಚ್ಚು ಅವು ಎಕ್ರೋಲಿಕ್ ಕಲರ್ ಪೂರ ಯೂಸ್ ಮಾಡ್ಕೊಂಡು ಜಾಸ್ತಿ ಅದು ಸ್ಕೂಲ್ ಬುಕ್ ಕಂಪನಿ ಪೂರ ಬುಕ್ಕು ಪೂರ ಕೊರ್ಪಿರುತ್ತೆ ಅಂಚಿನ ನಮ್ಮ ಇನ್ನಿಕ್ಕೆ ಸತೀಶನ ಒಟ್ಟಿಗೆ ರಾಘವನ್ನೆಲ್ಲ ಬರೀ ಅವ್ರ ನಿತ್ತನ ಹಿರಿಯಗಳ ಸಾಕು ಏಪಗಳು ಅಂದ ನೀ ಗಣಪತಿಗೆ ಪೇಂಟ್ ಏತಿದ್ದೀನ ತಗೊಂಡು ಪಣ್ಣ ಫುಲ್ ಕಂಪ್ಲೀಟ್ ಫುಲ್ ಕಂಪ್ಲೀಟ್ ನಾನು ಎಲಂಜಿ ಮುಟ್ಟಲ್ಲ ಬೇಲೆ ಅವಂದೇ ಗಣಪತಿ ಫಿನಿಶಿಂಗ್ ಮಾತಾ ದೇವರೆಗ್ಲ ಒಂಜಿ ಸರ್ವಾಲಂಕಾರ ಅಂದಿಪ್ಪುಂಡು ಅಣ್ಣ ಗಣಪತಿಗೆ ಏತ ಅಲಂಕಾರ ಮಲ್ತನಲ್ಲ ಯಾವಚಿ ಅಂಚ ಓಲ್ಲ ದೇವಸ್ಥಾನ ನೋಡಿದಾಗ ಪೂರಕ್ಕೇನು ಸರ್ವಾಲಂಕಾರ ಪೂಜೆ ಗಣಪತಿಗೆ ಇಜ್ಜಿ ಅಲಂಕಾರ ಪೂಜೆ ಅಂದ್ ಮಾತು ಸರ್ವಾಲಂಕಾರ ಅಂದಿಜ್ಜಿ ಅಂಚ ಅರೆ ನಾ ಅಲಂಕಾರ ಮಲ್ತದ್ಲ ಕೊರ್ದುಲ ಸಾಧ್ಯ ಹೆಚ್ಚಿ ತೃಪ್ತಿ ಮಲ್ಪರೆ ಸಾಧ್ಯ ಹೆಚ್ಚು ಅಂಚ ಎಂಕುಲು ನಾನು ಬಣ್ಣ 15 ವರ್ಷ ಇಂಚ ವರ್ಕ್ ಮಾಡ್ತೊಂದೆ ಮೇರ್ನೊಟ್ಟು ಬಣ್ಣ ಖಾಲಿ ಅದಕ್ಕೆ ಹೆಲ್ಪಿಂಗ್ ನಡೆದ್ರೆ ಅದಕ್ಕೆ ಒಂಜಿ ಮಾಸ್ಟ್ರು ಎಂಕಲ್ ಒಂಜಿ ಗುರುಕುಲ್ ಬಂದಿತ್ತೇರು ಪುರುಷೋತ್ತಮಾಚಾರ್ಯ ಬಂದು ನಾನು ಪಂಡ ಕಲ್ದಿನ ಮಾಸ್ಟ್ರು ಎಂಕುಲು ಮೇರ್ಲ ಕಲ್ಪದೇರು ಪಣ ಅರ್ನೊಟ್ಟು ಒಂದೇ ಸಮಯ ಪೋದಿತ್ತೆ ಪಣ್ಣ ಖಾಲಿ ಚಿತ್ರ ಬಿಡ್ಪಾರೆ ಬೊಕ್ಕ ಬುಡ್ದಿತ್ತೆ ಬೊಕ್ಕ ಹಿಂಗೆ ಅಕಸ್ಮಾತ್ ಒಂಜಿ ಮೇರ್ ಒಂಜಿ ಪರಿಚಯ ರೋಡ್ ಸೈಡ್ ಅಪ್ಪಾಗ ಇಂಕೊಂಜಿ ಮೇರ್ ಗಣಪತಿ ಮಲ್ಪೇರಿಂದ ಅಪ್ಪ ಸುದ್ದಿ ತಿಕ್ಕನು ಅಪ್ಪ ಇಂಕೊಂಜಿ ಮೈಂಡ್ ಭಾರಿ ಆಸೆ ದಾದನ್ ತೂಕ ಎಂಚ ಮಲ್ಪುನುಂದು ಅಪ್ಪ ಯಾನ ಜಸ್ಟ್ ಕೇನಿ ಅವಳ ಒಂಜಿ ಮಧ್ಯಾಹ್ನದ ಪೊರ್ತುಡು ಕೇನಿ ಒಂಜಿ ಪದರಾಂಡದ ಪೊರ್ತದ ಅನ ಕೇನಿ ಮೇರ ಪಿದ ತಿಕ್ಕಿತ್ತೇರು ಅಪ್ಪ ಜಸ್ಟ್ ಕೇಂಡೆ ಮೇರ್ಲ ಬಿದಿರಿತ್ತೇರು ಪಪ್ಪ ತೀರ್ನ ಟೈಮ್ ಮುಡು ಮಾರಿ ಬಂಗುಳ್ಳ ಇತ್ತೇರು ಬರ್ಪುನಿ ಆರು ಕುಡ್ಲ ಉಪ್ಪುನಿ ವನಸು ಬುಡ್ದು ಕುಡ್ಲ ಉಪ್ಪು ಮೇರು ಈ ಮೇಟು ಗಣಪತಿ ಬೇಲೆ ಅಪ್ಪ ಆರೆಗ್ಲ ನಮ್ಮ ಮಾಸ್ಟರ್ಗಳ ಮಸ್ತ್ ಪ್ರಾಯ ಆದಿತ್ತಂದು ಪಂಡ ಅರೆಗ್ಲ ಜನ ಬೋಡಿದ್ದು ನಾರ ತುಂಬ ಸ್ಟೂಡೆಂಟ್ಗಳು ಮಲ್ತೊಂತೇರು ಅಗ್ಲ ಅಕಸ್ಮಾತ್ ಬುಡಿಯೇರು ಬೊಟ್ಟಂದಿನ ಪೂರ ನೆಕ್ ಪಂಡ ಕೆಲವು ಜವನೇರು ಬನ್ನಿ ಗೊತ್ತಾವಣದೆ ಕೆಲವು ನೆಕ್ ಐಕ್ ಬುಡಿಯೇರು ಮೇರೆಗ್ಲ ಟೆನ್ಷನ್ ಅರೆಗ್ಲ ಟೆನ್ಷನ್ ಅಪ್ಪ ಎಂಕ್ ದಾದಾನ ಗೊತ್ತಿಜ್ಜಿ ಯಾನ್ ಜಸ್ಟ್ ಒಂದು ಕೇಂಡೆ ಮೇರಡ ಇಂಚ ಬರೋಲಿ ಅಂದ್ ಮೇರೆ ದಾದಾಲಂಜಿ ಬಲ್ಲೆ ಬಂಡೇರು ಎಂಕ್ ಫಸ್ಟ್ ಬಣ್ಣ ದಾದ ಗೊತ್ತಂಡೆ ಗಣಪತಿ ಮನೆಗೆ ನಾನು ಮಣ್ಣು ಮಲ್ಪತ್ತೆ ಎಂಕ್ ತುಂಬ ಐಡಿಯಾ ಇಜ್ಜಿ
ಯಾನು ದಾಲ ಚಟ್ಟಿಡು ಪೂರ ಪಂಡ್ರೆಪ್ಪು ಮಣ್ಣು ಪೂರ ಯಾನು ಅಂಚೆ ಹೆಲ್ಪಿಂಗ್ ಬೆಲೆ ಬೊಕ್ಕ ತೂನಾಗ ಮರ ಈತಿ ಬತ್ತೆ ಮೇರ್ನಿಲ್ಲ ಐತಾರ ಬರೇನೇರು ಬತ್ತೆ ತೂನಾಗ ಮಲ್ತೊಂದಿಲ್ಲ ಮೇರು ಮಾಸ್ಟರ್ ಅಪ್ಪಾಗ ಅವರ ಆರ್ನ ಇಲ್ಲು ಮೊಡಂತ್ಯಾರ ಅಂಚಿ ಪುಷ್ಪಮಾಚಾರ್ಯ ಬಂದು ಅಂಚ ಆರು ಇತ್ತಿಜೇರು ಮತ್ತೆ ಅಪ್ಪ ಹಿಂಗೆ ಗೊತ್ತಿಜ ಆರು ಮೂಲ ಮೇರೊಟ್ಟು ಗಣಪತಿ ಮಲ್ಪೇರಂದು ಮತ್ತೆ ನಮ್ಮರು ಮಲ್ತೊಂದಿರು ಅಪ್ಪ ಯಾನೇನೆ ಮೇರಡ ಪಂಡೆ ಒಂದು ಮಣ್ಣು ಪೂರ ಕಲಪರ ಇಜ್ಜಿ ಎಂಕ ಐಡಿಯಾ ಜಾತು ನಾನು ಆತು ಗಣಪತಿ ಮಣ್ಣಲ್ಲಿ ಆತಿಪ್ಪು ಇಜ್ಜಿ ಅಂಚದ ಹಾಲು ಇಜ್ಜಿ ಎಂಕಲ ಪೂರ ಟೊಲ್ಲು ಗಣಪತಿ ಪೂರ ಅಂಡೇರು ಮೇರು ಅಪ್ಪಗೆ 2010 9 ಅಲ್ಲ ಅಂಚ ಬಕ್ಕ ಎಂಕ ಶಾಕ ಬಕ್ಕ ಮೇರು ಪಂಡೆ ಫಸ್ಟ್ ಬಿರಲ್ದ ಒಂದು ಮಲ್ಪರ ಅಂಡೇರು ಬಾದರ್ದು ಏಪಲ್ ನಮಗೆ ಪಾದರ್ದು ಸ್ಟಾರ್ಟ್ ಆಗ್ಬಿಡಿ ಎಂಕಲ್ಲ ಫಾದರ್ದು ಸ್ಟಾರ್ಟ್ ಆಗಿ ಮೇರ್ನ ಫಾದರ್ದು ಬೆಲೆ ಸ್ಟಾರ್ಟ್ ಮಾಡ್ಬಿಡಿ ನಾನು ಏಪಲ್ ಅಂಜನೆ ಫಾದರ್ದು ಬೆಲೆ ಸ್ಟಾರ್ಟ್ ಮಾಡ್ಬಿಡಿ ನಾನು ಅಲ್ಲಿ ಸ್ಟಾರ್ಟ್ ಮಾಡ್ತೇನೆ ಮೇರೆ ಕಲ್ಪೇರು ಒಂಜೊಂಜೆ ಇಂಚ ಮಲ್ಪಲೆ ಅಂತ ಐದು ಒಂಚೂರು ಸಟ್ಟಾನು ಒಂದು ವರ್ಷ ಬಂಗಾಂಡು ಬೇಕಾದ್ರೆ ಒಂದೊಂದು ಸಟ್ ಕಲ್ಪ ಬೊಕ್ಕ ಆಟೋಮೆಟಿಕ್ ಅವೇನು ಕಲ್ಪ ಒಂದು ವಿದ್ಯಾ ಸರಸ್ವತಿ ಅನ್ಪಿರತ್ತೆ ಗಣಪತಿಗಳ ವಿದ್ಯೆ ಭಾರಿ ಉಂದತೆ ಅಂಚ ಗಣಪತಿನ ಆರಾಧನೆ ಮಲ್ತು ನಾನು ಇರೆಗೆ ಒಯ್ತೆಟ್ಲ ಮಿತ್ಕೊಂಡಿಬೇರು ಅಂಚ ಫಾದು ಡ್ಯಾನ್ಸ್ ಸ್ಟಾರ್ಟ್ ಮಾಡ್ತೀನಿ ಮೇರ್ನ ಉಪಸ್ಥಿತಿ ಅಂಚ ಸದ್ಯಕ್ಕೆ ಇತ್ತ ಬಿಡಲ್ಲ ಅದಕ್ಕೆ ಹೆಲ್ಪಿಂಗ್ ಮಾಡ್ತದಿಲ್ಲ ಅಂಚ ಹೆಂಗೆ ಮಸ್ತ್ ಖುಷಿ ಇಟ್ಟು ಮಸ್ತ್ ಖುಷಿ ಉಂಡಿ ಹೆಂಗೆ ಆರು ಬೇತಕ್ಲು ಬಂದು ಜಾನ್ 6 ಇಲ್ಲಡೆ ಪೋಂಡ ಚಾಪುರ ಕೇನ ದಾಲಜ್ಜಿ ಪೋದು ಪಾರ್ಪುಣೆ ದಾಲಂದು 8 ವರ್ಷ ಉಂಟು ದಾಲಂದಿಜ್ಜಿ ಮಸ್ತ್ ಕ್ಲೋಸ್ ಆಗ್ತೀರಿ ಮಸ್ತ್ ವೈಕ್ಲ ಬೇತೆ ವಿಷಯಗಳ ಹೆಲ್ಪಿಂಗ್ ಪೂರ ಮಲ್ಪೇರು ಸಡನ್ನ ಪೂರ ಅಂಚಪುರ ಬತ್ತನ ನೆಟ್ ವೈಟ್ಲ ಒಂದು ಪಣ ನಿಸ್ವಾರ್ಥ ಮನಸ್ಸು ಇದು ಕೆಲಸ ಮಾಡ್ತಾನೆ ನೋಡದೆ ದಾಲಂದಿಜ್ಜಿ ಅಂದು ಅತ್ತು ಎಂಕ್ಲ ಯಾನು 8 ವರ್ಷ 600 ಬಕ್ಕ ಪರಿಚಯ ಬಕ್ಕ ಗಣಪತಿನ ಯಾನು ನಿಜ ಸುತ್ತಾನಂದು ಸುಲ್ವನ್ಪುನತ್ತು ನಿಜವಾದ ಒಂದುನ್ನತೆ ಎಂಕ್ ದಾಲ ಇನ್ನಿಮಿಟ ದಾಲ ಆತಿ ಬಂಗ ಬತ್ತನಲ್ಲ ದಾಲ ಒಂದು ಪನ್ನ ವೈಟ್ಲ ಆತಿ ಆರೋಗ್ಯದ ಸಮಸ್ಯೆ ಊಲಂದಿಚ್ಚು ವರ್ಷೋಡು ಒಂಜಿ 2-3 ತಿಂಗಳದ ಬೇಲೆ ವರ್ಷೋಡು 3 ತಿಂಗಳು ನಾನು ನಾನ್ ವೆಜ್ ಪೂರ ಬುಡ್ದು ತಿಂದು ನಾನ್ ವೆಜ್ ತಿನ್ಬು ಜಿಲ್ಲಾಡ್ ಅನ್ಪೇರು ಹೆಂಗೆ ಸಪ್ರೇಟ್ ಕಾಚಿ ಮಲ್ಪೇರು ಪಂಡ ಹೆಂಗ್ ಅರ್ನ ವಿಶೇಷ ಅರ್ನ ಮಿಸಸ್ನ ಮೊರ ಇಂದಿತ್ತನ ತಮ್ಮನ ಸೀಮಂತ ಕಾರ್ಯಕ್ರಮ ಐಕ್ಯ ಸಮೇತ ನಾನ್ ವೆಜ್ ದಾಂತಿನ ಪೂರ ವ್ಯವಸ್ಥೆ ಅಂದ್ರೆ ಬಾರಿ ಪನ ಶಿಸ್ತು ಬದ್ದಡು ಯಾನೊಂಜಿ ಮಲ್ಪುನ ಒಂದು ಎಂಕ್ಲೆ ಬೇತಲ ಮಲ್ಪ ರಾಪುಜಿ ಬಂಗೊಂಡು ಅಂಚ ಮಲ್ದೊಂಬ 15 ವರ್ಷ ಮಲ್ತೊಂದಿಲ್ಲ ರಾತ್ರಿ ಎಲ್ಲ ಬರುತ್ತಂತಿದ್ದಾರೆ ಎಂಕಲು 2 ಜನ ಒಂಜಿ ಒಟ್ಟು ಪಜೆ ಬಜೆಟ್ ಜೇತದೆ ಆತೊಂಜಿ ಖುಷಿ ಆಯ್ತಾ ಬೇಲೆನೆ ಒಂದು ಬೇತೆ ದುಂಬುದ ಒಂದು ಕಾಸು ಕೊರ್ನಲ್ಲ ಒಂದು ವಿದ್ಯೆ ಕಲ್ಪನ ಒಂದು ತಿಕ್ಕುಜಿರಿ ಕಾಸು ಕೊರ್ದಲ್ಲ ಇರೇ ಕಲ್ಪ ರಾಪುಜಿ ಒಂದು ನೆಕ್ ಒಂದು ಬೋಡು ಇಂಟ್ರೆಸ್ಟ್ ಬೋಡು ಅಂಜಿ ಐತಿತ್ತನ ಮಾತ್ರ ಬೊಕ್ಕ ಸಾಧನೆ ಮಾಲ್ ಇಂಟ್ರೆಸ್ಟ್ ಇತ್ತನ ಸಾಧನೆ ಆಪುಂಡು ಇಂಟ್ರೆಸ್ಟ್ ಇದ್ದಿನ ಊಲ ಸಾಧನೆ ಇರೋ ಮಿತ್ತು ಬರಲ್ಲ ಆಪುಜಿ ಅಂಚ ಹೆಂಗೆ ಯಾನೊಂಜಿ ಅಂಚೆ ಇಲಾಖೆಡು ಬೇಲೆ ಮಲ್ತದಿಲ್ಲ ಅಂಚ ಪಾರ್ಟ್ ಟೈಮ್ ಬತ್ತದು ಮಲ್ಪುಂಡು ದಿನಕ್ಕೆ ಎದ್ದು ಎಂಕುಲು ಬೈಯಡು ಬತ್ತಂಡ ಆಜಾರೆ 7 ಗಂಟೆ ಆಪುಂಡು 7 ಗಂಟೆ ಇರ್ದು ಒಂಜಿ 1 ಗಂಟೆ ಮುಟ್ಟ ಮಲ್ಪ ಬೊಕ್ಕ ಸಂಡೇ ಐತಾರದಾನಿ ಬೊಕ್ಕ ಐಕಿಂದ ರಜೆ ಮಲ್ಪುಜ ಅಂಚ ಫ್ರೀ ಟೈಮ್ ಮಾತ್ರ ಮಲ್ಪುಂಡು ಎಲ್ಲೋ ಕೊಡಂಜಿ ಹಾಕ್ಯಾರಂಡು ಸ್ಕಿನ್ ಟಿಂಟ್ ಫುಲ್ ಫಿನಿಶ್ ಆತನೆ ಸ್ಕಿನ್ ಕಲರ್ ನನ್ನ ಕಚ್ಚದ ಗೋಲ್ಡ್ ಕಲರ್ ఒక ಶಾಲ್ ಗೋಲ್ಡ್ ಪೂರ ನೆಕ್ ಆಭರಣ ಪೂರ ಗೋಲ್ಡ್ ಆವಡು ಅವು ಏತ ಬಣ್ಣಲ್ಲ ಫಿನಿಶ್ ಆನಾಗನೆ ಇತ್ತಲ್ಲ ಬೇತೆ ಎಂಗ್ಲೆ ಮಣ್ಣದ ಬೇಲೆ ಇರಲ್ಲ ಜಾಸ್ತಿ ಪೈಂಟಿಂಗ್ದ ಬೇಲೆನೆ ಎಂಗ್ಲೆ ಪಂಡ ಪೈಂಟಿಂಗ್ ದಾತ ಎಂಗ್ಲೆ ಗೊತ್ತುಜಿ ನಾಲೆಜ್ ಕಮ್ಮಿ ಆಯಿಲ್ ಪೈಂಟ್ ಇರೆಗ್ ಮಣ್ಣದ ಬೇಲೆ ಸುಲಭ ಎಂಗ್ಲೆ ಮಲ್ತು ಇತ್ತೆ ಪೈಂಟಿಂಗ್ದ ಬೇಲೆ ಉಂಟು ಇರೆಗ್ ಎಲ್ಲಂಜಿ ಮುಟ್ಟಲ್ಲಿ ಮುಗೀಜಿ ಪೈಂಟಿಂಗ್ದ ಕೆಲಸ ಇರೆಗ್ ಮುಗೀಜಿ ಅವೇ ಗಣಪತಿಗೆ ಏತು ಮಲ್ತನಲ್ಲ ಯಾವ ಜೀವನ ಉದಾಹರಣೆ ಅವು ಬೇತದಾಲ ಏರೆಗ್ಲ ಕೊರ್ದು ತೃಪ್ತಿ ಮಲ್ಪೋಲಿ
ಅಂಡ ಗಣಪತಿ ಗುಂಡತೆ ಈತೆ ಎಂಡ ಇಪ್ಪನು ಕೊರ್ತಿನಂಚಿನೇನೆ ಮಲ್ಲಂದು ಎನ್ನದು ಸ್ವೀಕಾರ ಮಾಡ್ಕೊಡು ಅನ್ಪುನೆ ಆತ ಅವೇ ಪ್ರಾರ್ಥನೆ ಪಣ್ಣ ಏರೆಗ್ಲ ಏತು ಮಲ್ಲ ಹೇಗ್ಲ ಎಲ್ಲ ಹೇಗ್ಲ ಕೊರ್ದು ತೀರಂದು ದುಮ್ಮದ ವಿಡಿಯೋ ನಿಗಳು ತೋದಿತ್ತಾರೆ ಈ ಗಣಪತಿ ಎಂಚ ಇತ್ತಂಡು ಎಂಚ ಗಣಪತಿ ದೇವರ ಆತಿರು ಬಂದು ಭಾರಿ ಪೊರ್ಲು ಸತೀಶ್ ಅಣ್ಣ ನನ್ನ ಅವ ಈ ರೆಕಾರ್ಡ್ ಪನ್ಲಕ್ಕನೆ ಗಣಪತಿ ದೇವರಿಗೆ ಏತು ತಿಂಜಾಣಲ್ಲ ಕಮ್ಮಿ ನಲ್ಲ ನೆಟ್ಟು ಆತೆ ಬೇಲಂಡು ಆ ಶೃಂಗಾರ ಮಾಡ್ಕೊಂಡು ಆ ಒಂದು ಪೂರ ಬೊಳ್ಳಿದ ಪೂರ ಪರಕ್ಕೆಗೆ ಬೈದಿನ ಅಕ್ಕಲ ಖಾಲಿ ಅಕಲು ಯಾನ್ ಏಪಲ ಪಂದಿತ್ತೆ ಅಕಲೊಂಜಿ ಸಂಘದ ಪರವಾದ ಆಚರಣೆ ಮಾಡಿ ತಂದಿತ್ತೆ ದೊಲ್ತಾ ಬನ್ನೀರು ಇರುವಯಲು ಯಾಕೆ ಅನ್ಪಂಡೆ ನಿಕ್ಕಳು ಸಂಘ ಬಿಡ್ದು ಒಂದು ಸಾರ್ವಜನಿಕವಾದ ಆಚರಣೆ ಆಲ್ಪಲೆ ಆ ಈ ಊರುಗಳೆಡ್ಡೆ ಒಂದು ಭಾರಿ ವಿಜೃಂಭಣೆ ಆಪಣ ಅಂಚ ಅಲ್ಪದ ವಿಜೃಂಭಣೆ ತೂವರೆ ಇರಗೆ ರಡ್ಡು ಕಣ್ಣು ಯಾರನ್ನು ಮಾಡ್ತಿರೋದು ಅಂಚಿನ ಈ ಕೊನೊನಗೆಲ್ಲ ಅಂಚನೆ ಈ ಕೊನೊನಗ ಬರ್ಪನ ಜನ ಒಕ್ಕಾಕಲೊಂಜಿ ಉತ್ಸಾಹ ಉಂಡತ್ತೆ ಏರೆಗ್ಲ ಪಲ್ಲಿ ಅವು ಎಂದು ಪೂರ ತುಲೆ ಮುರಣಿ ಪಂಡತೆ ಈ ಕಷ್ಟಕಾಲ ಜಸ್ಟ್ ಎನ್ನಿಂದ ನಾವು ತೋರ್ಸ್ಪ ನೀರ್ದ ವಿಚಾರ ಇಂದು ಜಾಸ್ತಿ ಆದ ಆಭರಣ ಪೂರ ಹಾಕಲಾನೆ ನನ್ನ ತುಂಡು ಆಭರಣ ಅವನು ಪೂರ ಪಾದದ ಅಡಿಕೆ ದೀದು ಬಿಡ್ಪ ಯಾಕಂಡ ಪಾಡ್ರೆ ಜಾಗೆಜ್ಜಿ ನೆಕ್ ಕೂಡ ಕಡಕ ಉಂಡು ಅವನು ಪೂರ ಸೆಟ್ ಮಲ್ಪರೆ ಭಂಗ ಹಾಕೊಂಡು ಬೊಳ್ಳಿದ ಬೇಲೆ ರಾತಿ ಪುರ್ಲ ಸತ್ಯ ಪೂರ ಎಕ್ಸ್ಪ್ಲೈನ್ ಮಂತ ಬೋಂಡ ಸತೀಶ್ ಅಂದಿತ್ತೆ ಕಿರೀಟ ಬೊಕ ರಡ್ಡು ಕೈಟ್ ಆಯುಧ ಪಾಶಾಂಕುಶ ಬೊಕ ಶೂರ್ಪ ಕರ್ಣದ ನಡುಟು ಕೆಬಿತ ನಡುಟು ತಿನಂಜನ ಕಂಡ ಕುಂಡಲ ಅಪನ್ ಪೇರು ನೆಕ್ ಬೊಕ ಇಂದು ದಂತ ಅರ್ಧ ದಂತ ಕೇದಗೆ ಸೊಂಡಿಲು ಕಟ್ಟ ಸೊಂಡಿಲ ತುದಿ ಜನಿವಾರ ಮುಂಚನೆ ಸೊಂಟ ಪಟ್ಟಿ ಮಾಶೇಷ ಎಂದೆ ಪನ್ವಲಿ ಅಂಚ ಬೊಕ ಬಂಗಾರದ ಮೋದಕ ನನಾತ ಆಭರಣ ಅವಳು ಉಂಡು ಬೊಕ ಕಾರಗ್ ಕಡಗ ಎಂಕ್ ಇಂದು ಸುರುತ್ತ ವರ್ಷ ನಾಕಲು ಸುರು ಆರಾಧನೆ ಮಲ್ಪನಗನೆ ಎಂಕ್ ಮಲ್ಪಾರ ಅಂದಕ್ಕೆ ಏನ್ ಬಿಡ್ತೇವೆ ಎಂಕಲ ಆಪಗ ಆಲ್ರೆಡಿ ಇಂಚನೆ ಪೇಂಟಿಂಗ್ ಆಪನ ಬೇಲೆ ಹಾಕಲು ಅಂಚ ಎಂಕ್ಲೆಗೆ ಈ ಸರಿ ಆಪುಜಿ ಬಂಡೇನು 2 ವರ್ಷ ಬಿಡಿಯರು 3 ವರ್ಷ ಎಂಕ್ಲೆ ಬರ್ತೇನೆ ಅತೊರ್ತು ಮುಟ್ಟ ಒಂಜೇ ಆಭರಣ ಎತ್ತಿಜಿ ಎಂಕಲು ಸುರು ಮಲ್ತೀವ ಕಕ್ಕುಲ್ಲ ಬಂದ್ಪೇರು ಹೆಂಗ್ ನಿಕ್ಕುಲಂಜಿ ಮುಟ್ಟಿಬೇಕ ಗಣಪತಿನ ಅಂದ್ರೆ ಕಲೆನೆ ದಿಂಜಿದಿನ ತಮ್ಮನಾಗ ಎಂಕುಲ್ ಬಾಕಿದ ಮಾತ ಗಣಪತಿ ವಿಗ್ರಹನ ತೂನಾಗ ಆ ಕಣ್ಣು ಆ ಕೆಲವರು ಆ ಗೋಳಿ ಹೋಗ್ಬರ ಇದು ಒರಿಜಿನಲ್ ಇರು ದುಮ್ಮದ ವಿಡಿಯೋಡು ತೂತಾರ ಅಂಜನಕ್ಕೆ ಮಣ್ಣಡಿ ಏನು ಮಾಡ್ಕೊಂಡು ಆತ ಕ್ಲಿಯರ್ ಇನಿ ಇಂಚದೋಜೊಂದು ನನ್ನ ಪೋನಗಾಯ್ಕ ನನಾತ ಬೇಲೆ ಮಲ್ಪರಂಡು ನನ್ನ ಬಣ್ಣ ನೆಕ್ ಐಸ್ ರೆಪ್ಪೆ ನೆನಪುರ ಕುಲ್ಲ ಎರಡು ಓಕೆ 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 ನಿಜವಾದ ಒಂದು ಜೀವಂತ ಸತೀಶ್ ಅಣ್ಣ ನಂಗೆ ಮುರಾನಿ ಮೂರ್ತಿ ಸುರು ಮಲ್ಪುನಾಗ ಈಗ ರಾಘವನೆಲ್ಲ ಬಂಡೆ ನಮ್ಮ ಪಾದರದ ಸುರು ಮಲ್ಪುಣ ಪಾದಪ್ಪಗಿರಿಗೆ ನೆಲಕಿರಿ ಟಚ್ ಆದಿಪ್ಪುಂಡು ಬೊಕ್ಕೇರಿಗೆ ಅವು ಎಂಚ ಮಿತ್ತೆ ಪುಣ್ಣ ಆತ ವಿಗ್ರಹ ಡ್ರೈ ಆತನ ನುಂಗುದಿನ ವಿಗ್ರಹ ಏತ್ ನುಂಗುದನು ಒಂದು ಐಟು ಗೊತ್ತಾಪುಂಡು ಬೊಕ ಏತಾವು ಕಾರ್ದು ಇರ್ತದಂತಲೇ ಆತ ಹೈಟ್ಗ್ಲ ಕಮ್ಮಿ ಆತೇನೆ ಆಗಿಲಾಗ್ಲ ಕಮ್ಮಿ ಆಪುಂಡು ಅವು ಪೂರ ಲೆಕ್ಕಾಚಾರದ ಇದೇ ಪ್ರಾರಂಭ ಮಲ್ಪಡು ಹಾಕೊಂಡು ವಿಗ್ರಹ ಈ ಆಭರಣದಿಯರಲ್ಲಿ ಆ ಲೆಕ್ಕಾಚಾರ ಬೋರ್ಡು ಪಣ್ಣ ಸೈಜ್ ಕನದ ಬೋರ್ಡು ಪೂರ ಮಲ್ಪರೆ ಸುಮಾರು ಉಂಟು ಬೇಲೆ ಸತೀಶ್ ಅಣ್ಣ ಬನ್ಲಕ್ಕನೆ ಸತೀಶ್ ಅಣ್ಣ ಇಲ್ಲಡ್ಲ ಆರಾಧನೆ ಮಲ್ಪಿರಿ ನಮ್ಮ ಗಣಪತಿನ ಒಂಜಿ ಮೂರ್ತಿ ನಿಂತಿದ್ದು ಸತೀಶ್ ಅಣ್ಣ ಇದು ಇರ್ನ ಇಲ್ಲದತಿ ಹಾ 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 ಹಾ
ಇರ್ ಮುಹೂರ್ತ ನೆಟ್ಟು ಇರ್ನೆಲ್ಲ ಶುರು ಮಣ್ಣು ಶುರು ಪ್ರಾರಂಭ ನೆಟ್ಟು ಮಲ್ಪನು ಅಣ್ಣ ವಿಗ್ರಹ ಲಾಸ್ಟ್ ಇರ್ನೆಲ್ಲ ಇಂಗ್ಲೈತು ಒಂಜೊಂದಿನತ್ತ ಒಂಜಿ ಪಾರ್ಟ್ ತಸ್ಪೋಣ ಅಂಡ ಪಂಡ ಮಿತ್ತಿರ್ ತಿರ್ತು ಮುಟ್ಟಲ್ಲ ಒಂದು ಒಂದು ನೆತ್ತ ಮೆತ್ತ ಬೊಳ್ಳಿ ಕಿರೀಟ ಕೊಲ್ಲುಂಡು ಓಕೆ ಒಂದು ಕೆಬಿ ಸೊಂಡಿಲ್ ಒಂಜಿ ಬಾಯಿ ಆನೆದ ಬಾಯಿ ಅಲ್ಪ ನೀರು ಗ್ಯಾಪ್ ಅಣ್ಣನ್ ಕೊರಡೆ ಹಾಪುನು ಇದನ್ನ ಹಂಗ ಒಂಜಿ ಅಂಗನೆ ಇಜ್ಜಂದಿ ಲೆಕ್ಕ ಹಾಪುನು ಅವು ಪೂರ ಕೊರಿಜಿಂದ ಒಂದು ದಂತ ಅಭಯಾಸ್ತ ಒಂದು ಪಾಶಾಂಕುಶ ಬತ್ತನ ಆಯುಧದ ಕೈ ಓಕೆ ಮುಲ್ಪ ಎಲ್ಲಿ ಬರ್ಕ ಎಲಿ ಹುಚ್ಚು ಹುಚ್ಚು ಬಂಜಿದ ಬಂಜಿಗೆ ಕೊನಪ್ಪನಾಗ್ಲಿ ತೊಂದರೆ ಹಾಪುನು ಅಂಚ ದಾದಾನ ಅವು ಜಡೆದೆತ್ತಿಪ್ಪನ ಕಟ್ಟಾಂಡ ಇಡೀ ವಿಗ್ರಹ ಡ್ಯಾಮೇಜ್ ಆಯ್ಲಕ್ಕ ಹಾಪುನು ಯಾಕೆ ಅಂಕಲು ಹುಚ್ಚುನು ಪೀಠದ ಮೆತ್ತೆ ಖಾಲಿ ಇಂಚನೆ ಕೊರ್ದು ಉಡುಪು ಅಂಚ ನೆನೆತೆಲ್ಲ ಕೊನವೇರ ಹಾಕಲು ಗಾಡಿ ಪುರ ಪತ್ತಂಬರ್ ಪೇರು ಗಾಡಿ ಇಡತೆ ಕೊನ್ನಗ ಭಾರಿ ಖುಷಿ ಭಾರಿ ಖುಷಿ ಎತ್ತು ಇಡೀ ಊರೇ ಸೇರು ನಮ್ಮಪ್ಪ ಅದೇ ಆಯ್ತ ಪುರ ಬಾಯಿ ಕ್ಲೀನ್ ಒಂದೊಂದಪ್ಪ ಇದು ವರ್ಷದಿಂಚಲ ಪಂಡ 17 ವರ್ಷದಿಂಚ ಈ ಗಣಪತಿನ ವಿಗ್ರಹಗೆ ರೂಪನ್ನು ಕೊರಂತು ಆ ಗಣಪತಿನ ವಿಗ್ರಹನ ಮಲ್ತೊಂದು ಸಾವಿರ ಜನಕ್ಕೂ ಬತ್ತೆ ಪ್ರಾರ್ಥನೆ ಮಲ್ಪನ ಚಿತ್ತನ ವಿಗ್ರಹನ ರಚನೆ ಮಂದಿನ ಚಿತ್ರ ಸತೀಶ್ ಅಣ್ಣನ ಒಡ್ಡೂರಿಗೆ ಎಂಕುಲು ನಾಡೊಂದು ಬೈದೀನಿ ದಯಪನ್ನಾಗ ನಾವು ವಿಗ್ರಹನ ತಗೊಂಡು ಆ ವಿಗ್ರಹದ ಪಿರೋಡುಪ್ಪನ ಚಿತ್ತನ ಅಂಜು ಬೇಲೆ ಅತನ ಅದು ದಿನದ ಪರಿಶ್ರಮ ದಾದ ಮಾತ ಉಂಡು ತುಲವೇನು ಮಾತೇನಿಲ್ಲ ತುಳುವೇರಿಗೆ ಪಟ್ಟು ನೋಡು ಬಂದು ಅಂಚಾದು ಸತೀಶ್ ಅಣ್ಣ ಇರೇನು ಬೇತೆ ಬೇತೆ ವೇದಿಕೆಡೆ ಇರೇಗೆ ಗೌರವ ಸಂದಾಯಿತ ಮಲ್ತುಪ್ಪೇರು ಅಣ್ಣ ಎಂಕಲ್ಲಂಜಿ ಸೊಲ್ಮೆ ಬಲ್ಮ ಚಿತ್ರನ ಎಲ್ಲಿಯ ತುಳು ಯೂಟ್ಯೂಬ್ ಚಾನಲ್ ಅಂಚ ಅದು ಎಂಕುಲು ಗೊರ್ಬನ ಚಿತ್ರ ಎಲ್ಲಿಯ ಹುಡುಗರ ನೀರು ಆತೆ ಮೊಕೆಡ್ ಸ್ವೀಕಾರ ಮಲ್ಪೋಡು ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ನಮ್ಮ ದಿನನಿತ್ಯಡೆ ತುಳು ಭಾಷೆನ ಪಾತಿರುವ ಅಣ್ಣ ತುಳು ಭಾಷೆಗೆ ಇತ್ತೆ ಮುಟ್ಟಲು ಹೋಯ್ ಮಾನಾದಿಗೆ ತಿಕ್ಕಿದ್ದೀಚಿ ರಾಜ್ಯ ಭಾಷೆ ಆತಜಿ ತುಳು ಭಾಷೆ ಮನೆ ಪರಿಚಯದಗೂ ಸೇರ್ದಿಜಿ ಮನ್ಮೆನ ಚಿತ್ತನ ಆ ಬೇಜಾರು ಕೊಟ್ಯಾಂತರ ತುಳುವೇರ್ನ ಅಂಚ ಅದು ಆ ಕನ ಆಯ್ನ ಅದು ಬೇಗ ಈಡೇರಾಡು ಒಟ್ಟಿಗೆ ಇರ್ನಿ ಒಂಜಿ ಬರೀ ಮಲ್ಲ ಪುಣ್ಯದ ಬೇಲೆದಾದನು ತುಲೆ ನಲ್ಲ ವರ್ಷದ ದುಂಬರಿಯಡ ಆ ಗಣಪತಿ ದೇವರನ ಅನುಗ್ರಹ ಇರ್ನಾವಿತ್ತು ಸದಾಕಲ್ ಇಂಚನ ಇಪ್ಪಡು ಸತೀಶ್ ಅಣ್ಣ ಈ ಸೊಲ್ಮೆ ಒಂದು ಎಲ್ಲಿಯ ಯೂಟ್ಯೂಬ್ ಚಾನಲ್ ನಿಖಲು ಏನಕ್ಕೋಸ್ಕರ ಇಂಚಿನ ಎಲ್ಲಿಯ ಕಲಾವಿದನ ಅಲ್ಪಾಡ್ದಿದೆ ಒಟ್ಟು ನಾಡೊಂದು ಬರ್ತಾರೆ ಆ ಮಹಾಗಣಪತಿ ದೇವರೇ ನಿಖಲ್ನ ಈ ಚಾನೆಲನ್ನು ನನಾತು ಉತ್ತುಂಗದ ಶಿಖರಗೆ ಏರ್ಸಾಡು ಅನ್ನೊಂದು ಏನು ಶುಭ ಹಾರೈಸ್ತದೆ ಭಾರಿ ಮಲ್ಲ ಪಾತ್ಯರ ಸತೀಶ್ ಅಣ್ಣ ಒಂದು ಸತೀಶ್ ಅಣ್ಣನ ಕಲಾ ಬದುಕದ ಬಗ್ಗೆ ಇಂಕುಲು ಮಾತೆಲ್ಲ ಪಾತಿರಂದಾಂಡು ನಲ್ಲ ಇಂಕಲ್ನ ಶುಭ ಹಾರೈಕೆ ತಿಪ್ಪುನು ಸತೀಶ್ ಅಣ್ಣ ಇರ್ಪನ್ಲಕ್ಕನೆ ಇರ್ನ ಪ್ರತಿಯೊಂದು ವಿಷಯಡ್ಲ ಗಣಪತಿ ದೇವಿಯರು ಇರ್ನ ಕೈ ಬುರ್ತಿಚೇರು ಇದು ಇಪ್ಪಿ ಕಾಲ ಮುಟ್ಟಲು ಗಣಪತಿ ದೇವಿಯರು ಇರ್ನ ಜತೆಡು ಪಡೀರು ಏನೇನಂಚಿತನ ಬೇಲೆನಾರು ಈಡೇರಿಸೋಡ್ವನ್ನಂಚಿತನ ಶುಭ ಪ್ರಾರ್ಥನೆದ ಒಟ್ಟಿಗೆ ಒಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ದ ಇನಿತ ಎಗ್ಗೆಡು ಬಾರಿ ಪೊರ್ಲುದ ಎಪಿಸೋಡ್ ನಿಖಲು ತುಯ್ಯಾರು ಅಂಚಾದು ದುಂಬುದ ಎಪಿಸೋಡ್ ಕೊಡೋರು ನಮ್ಮ ಪಾತ್ರ ಕತೆ ಮಲ್ಪುಗ ಕೊಡೊಂದು ವಿಷಯದ ಬಗ್ಗೆ ನಿಕ್ಲೆಗೆ ಪಟ್ಟೊನ್ನಂಚಿತನ ಪ್ರಯತ್ನ ನಿಗಳು ಖಂಡಿತವಾದಲ್ಲ ಮಲ್ಪುವ ಆತನೇಟ ಮಾತಿರಲ್ಲ ತೂವೊಂದು ಪ್ಲೇ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ